ॐ नमो भगवते वासुदेवाय। भगवते ॐ नमो वासुदेवाय भगवते वासुदेवाय वासुदेवाय। ॐ नमो भगवते योदवड वासुदेवाय। ॐ ॐ नमो नमो भगवते वासुदेवाय। ॐ नमो भगवते वासुदेवाय। ॐ नमो भगवते वासुदेवाय। ॐ नमो ॐ नमो भगवते भगवते वासुदेवाय। वासुदेवाय ॐ नमो भगवते वासुदेवाय। ॐ नमो भगवते वासुदेवाय। ॐ नमो भगवते वासुदेवाय। नारायणं नमस्कृत्य नारायणं नमस्कृत्य नरं चैव இந்த காரு இல்ல नरोत्तमं வெறிக்கோஸ் नरं चैव नरोत्तमम् देवीं सरस्वतीं व्यासं देवीं सरस्वती सरस्वतीं व्यासं ततो जयामुदीरयेत्। ततो जयामुदीरयेत्। नष्टप्रायेषु మీరా भद्रेषु नाशप्रायेषु भद्रेषु नित्यं भागवत ಯಾವ್ದಿತ್ತು सेवया। ದೇವ್ರ ಕೈ ಇದ್ದಿದ್ದು नित्यं भागवत सेवया भगवति उत्तमा उत्तमा श्लोके श्लोके కొంచెం ఇది उत्तमा श्लोके भक्तिर्भवति नैष्टिकी। ಹೇಮಾ भक्तिर्भवति नैष्ठिके। हरे ಕೃಷ್ಣವೇ ಮಾತರೇಗ್ಲ ಹರೇ ಕೃಷ್ಣ ಶ್ರೀಮದ್ ಭಾಗವತಂ ಕ್ಲಾಸ್ ಬತ್ತನಂಚಿನ ಮಾತ ಭಗವದ್ ಭಕ್ತರೇಗ್ಲ ಹರೇ ಕೃಷ್ಣಂಚನಮ್ಮ ಶ್ರೀಮದ್ ಭಾಗವತಂದ ಮೂಜನೇ ಸ್ಕಂದದ 25ನೇ ಅಧ್ಯಾಯಡುಲ್ಲ. ಈ ಅಧ್ಯಾಯದ ಪುದರೆ ಭಕ್ತಿ ಸೇವೆದ ಮಹಿಮೆ ಅಂಚ ನಮ್ಮ ಲಾಸ್ಟ್ ಕ್ಲಾಸ್ಡ್ ಮೊರಣಿ ಗುರುವಾರ ತೂದಿತ್ತ ದೇವಹೂತಿ 5 ಬೊಕ್ಕ ಕೆಲವು ಪ್ರಶ್ನೆ ಕೇನ್ಬರ್ ಅವೇ ಅಂಚದ 5 ಬೊಕ್ಕ ಇತ್ತೆ ಕಪಿಲ ದೇವೇರು ಕಪಿಲ ಭಗವಂತ ದಾದ ಮನ್ಪೇರು ಐಕ್ ಉತ್ತರ ಪನ್ಪೇರು ಅದು ಆ ವಿಷಯನ ನಮ್ಮ ಇನಿತ ಕ್ಲಾಸ್ಡ್ ನಮ್ಮ ಚರ್ಚೆ ಮನ್ಪುಗ ಬಾರಿ ಪೊಲ್ಲುದ ವಿಚಾರ ಬರೋನುಂಡು ಅಂಚದ ದೇವಹೂತಿ ಅವ್ರ ಅಮ್ಮ ಅದೇ ದಾದ ಪ್ರಶ್ನೆ ಕೇಂಡೇರನ್ಲ ನಮ್ಮ ಹೊರ ತೂಕ ಬೊಕ್ಕ ದಾದ ಉತ್ತರ ಪನೊಂದುಲ್ಲೇರಿಂದ ಅಂಚದ ಮುರಣಿ ಓ ಮಂದಿದ್ದ ಆ ವಿಷಯ ನಮ್ಮ ತೂದು ಬೊಕ್ಕ ಈ ಆನ್ಸರ್ ಎಂಚಿನ ಅಂದ್ ಇನಿತ ಕ್ಲಾಸ್ಡ್ ನಮ್ಮ ಚರ್ಚೆ ಮನ್ಪುಗವೆ ಅಂಚದ 27 28 29 30 ಅಂಚದ ಇಡೆ ಮುಟ್ಟ ನಮ್ಮ 20 ಇಡೆ ಮುಟ್ಟ ನಮ್ಮ ತೂದಿತ್ತ ಅಲ್ತ್ ದಾದಾಪುಣು ನಮ್ಮ ಇನಿತ ಕ್ಲಾಸ್ಡ್ ಚರ್ಚೆ ಮನ್ಪುಗವೆ ಅಂಚ ದೇವಹೂತಿ ಪ್ರಶ್ನೆ ಕೇಂದಿತ್ತೇರು 28 29 30ನೇ ಶ್ಲೋಕಡ್ ಅದೇ ಮೂಜಿ ಶ್ಲೋಕಡ್ ಪ್ರಶ್ನೆ ಕೇಂದಿತ್ತೇರು ಅಂಚ ದಾದ ಪ್ರಶ್ನೆ ಕೇಂದಿತ್ತೇರು ಐ ನಮ್ಮ ಲಾಸ್ಟ್ ಕ್ಲಾಸ್ ತೂದಿತ್ತ ಅಲ್ತ್ ಬೊಕ್ಕ ಕಪಿಲ ಭಗವಂತ ದಾದ ಉತ್ತರ ಪನ್ಪೇರು ಅಂಚದ ದೇವಹೂತಿ ಕೇಂದಿತ್ತೇರು ಭಗವಂತನ ಈ ಹೇಳಿಕೆಯನ್ನು ಕೇಂದ್ರ ದೇವಹೂತಿತ ಎ ಪಂಡ ನೆಕ್ ದುಂಬು ಪಂಡೇರು ಅದೇ ನಮಕ್ ದೇವೇಡ ಭಕ್ತಿ ಬರೋಡು ಪಂಡ ಭಕ್ತರ್ನ ಸಂಘ ಮನ್ಪೋಡು ಪಂಡ ತೆರಿ ನಕ್ಲೆ ಗೊತ್ತುಂಡಿಗೆ ಪ್ರಸಂಗ ಮಜರಂ ಪಾಶಂ ಆತ್ಮನ ಕವಯೋ ವಿದುಹು ಸ ಏವ ಸಾಧು ಸುಕೃತೋ ಮೋಕ್ಷದ್ವಾರಂ ಅಪಾವೃತಂ
ಇರುವನೇ ಶ್ಲೋಕ ಅದೇ ಪಂಡಿತ ಮಾತೆಲ್ಲ ಇರುವ 21 22 25 4 ಶ್ಲೋಕ ಕಲ್ತದಿ ಓಡು ಅದೇ ಏರ್ ಮಾತ ಕಲ್ದಾರ್ ಏರಗ್ ಮಾತ ಬಾಯಿ ಹಟ್ ಆತನ್ ಉಲ್ಲರ್ ಏರ ಅಲ್ಲ 4 ಶ್ಲೋಕಲ ಬಾಯಿ ಹಟ್ ಮಂತನಕ ಹ್ಮ್ ಹ್ಮ್ ಏರುಲ್ಲರು 4 ಶ್ಲೋಕ ಬಾಯಿ ಹಟ್ ಮಂದಾರ್ ಒಂದು ಅಧ್ಯಾಯದ ಇರುವ 21 22 25 ತೂ ಅಂದೆ ಪನೇರ ಬರ್ಪುಣಿ ಓಕೆ ಮೂಜಿ ಕಲ್ದೇರಿಗೆ ಆಶಾ ಮಾತಾಜಿ ಓಕೆ ಮಾತಾಜಿ ಗುಡ್ ಅವೇ ವೆರಿ ಗುಡ್ ಹರೇ ಕೃಷ್ಣ ಮೂಜಿ ಶ್ಲೋಕ ಆಶಾ ಮಾತಾಜಿ ಕಲ್ದೇರು ಬೇತೇರಲ್ಲ ಮೂಜಿ ಶ್ಲೋಕ ಕಲ್ದಂಕ್ಲು ಉಲ್ಲರೆ ಮೂಜಿ ರಡ್ ರಡ್ ಸವಿತಾ ಮಾತಾಜಿ ಸುರೇಖಾ ಮಾತಾಜಿ ಕುಸುಮ ಮಾತಾಜಿ ಉಜ್ವಲ ಮಾತಾಜಿ ಮೂಜಿ ಕಲ್ದೇರು ಹರಿ ಬೋಲ್ ಹರೇ ಕೃಷ್ಣವೇ ವೆರಿ ಗುಡ್ ಅವೇ ಅಂಚದ 20 21 22 25 ಅವೇ ಅಂಚದ 20 ದಾದ ಪನ್ಪೇರು ಪ್ರಸಂಗಮಜರಂ ಪಾಶಂ ಆತ್ಮನ ಕವಯೋ ವಿದುಃ ಸ ಏವ ಸಾಧು ಸುಕೃತೋ ಮೋಕ್ಷದ್ವಾರಂ ಅಪಾವೃತಂ ಅದೇ ಬಾರಿ ಪೊಲ್ಲುದ ಶ್ಲೋಕ ಅಂಚದು ತೆರಿನ ವ್ಯಕ್ತಿ ಅದೇ ಅಕ್ಲೆ ಗೊತ್ತುಂಡು ಭೌತಿಕ ವ್ಯಕ್ತಿನ ಸಂಗಮ ಅನ್ಪುನೇಡ್ದು ಬಂಧನ ಬರ್ಪುಂಡು ಪ್ರಸಂಗ ಮಜರಂ ಪಾಶಂ ಆತ್ಮನ ಕವಯೋ ವಿದು ಕವಯೋ ತೆರಿನಕ್ಲು ವಿದು ಇದು ಪಂಡ ತೆರಿನಕ್ಲು ಅವೇ ಸಂಘ ಪಂಡ ಆಸಕ್ತಿ ನಮ್ಮ ಆತ್ಮ ಸಾಕ್ಷಾತ್ಕಾರ ಮಂತನ ಭಕ್ತರ್ನ ಒಟ್ಟಿಗೆ ಮಂತಂಡ ಸ ಏವ ಸಾಧು ಸುಕೃತೋ ಮೋಕ್ಷ ದ್ವಾರಂ ಅಪಾವೃತಂ ಅಕ್ಲಿಗೆ ಮೋಕ್ಷದ ಬಾಕ್ಲು ಓಪನ್ ಅಪ್ಪನಿಗೆ ಭಗವಂತನ ಲೋಕಕ್ಕೆ ಓಪನ್ ಬಾಕ್ಲು ಅದೇ ಐದು ಬೊಕ್ಕ ಸಾಧುನ ಲಕ್ಷಣ ಪನ್ಪೇರ್ ತಿತಿಕ್ಷವಾ ಕಾರುಣಿಕ ಸುಹೃದ ಸರ್ವದೇಹಿನ ಅಜಾತ ಶತ್ರವಾ ಶಾಂತ ಸಾಧವಾ ಸಾಧುಭೂಷಣ ಅದೇ ಸಾಧುನ ಲಕ್ಷಣ ತಿತಿಕ್ಷವಾ ಕಾರುಣಿಕ ಅದೇ ಸಾಧು ಎಂಚ ಉಪ್ಪೇರು ಮಸ್ತ್ ಸಹನ ಫಸ್ಟ್ ఆయన ಸಹನ ಶಕ್ತಿ ಸಾಧು ఆయనకున్న ಕಾರುಣಿಕ ಕರುಣೆ ಸುಹೃದ ಸರ್ವದೇಹಿನ ಮಾತೆರೆಗ್ಲ ಎಡ್ಡೆನ ಬಯಕು ನಕ್ಲಿಗೆ ಮಾತೆರೆಗ್ಲ ಅಜಾತ ಶತ್ರುವ ಅಕ್ಲಿಗೆ ಏರ್ಲ ಶತ್ರು ಇಜ್ಜಿಗೆ ಬೊಕ್ಕೊರೆ ಶತ್ರುತ್ವ ಮಂತಲ್ನ ಅಕ್ಲು ಬೇತೆಕಲ್ನೊಟ್ಟಿಗೆ ಶತ್ರುತ್ವ ಮನ್ಪಾಯ ಶಾಂತ ಸಾಧವ ಸಾಧುಭೂಷಣ ಅದೇ ಅಕ್ಲಿ ಅಪಲ ಶಾಸ್ತ್ರಗ ಧರ್ಮ ದೇವರಿಗೆ ಬದ್ಧ ಅದು ಉಪ್ಪೇರು ಇಂದು ಸಾಧುನ ಲಕ್ಷಣ ಭೂಷಣ ಅಂತ ಪನ್ಪೇರು ಭೂಷಣ ಪಂಡ ಡ್ರೆಸ್ ಅದೇ ಸಾಧು ಕಂಡ ಖಾಲಿ ಡ್ರೆಸ್ ಪಾಡೊಟ್ಟಿಗೆ ಇರ್ಲ ಸಾಧು ಅಪ್ಪ ಜೊತೆ ನಮಗೆಲ್ಲ ತುಯ್ಯ ಶ್ಲೋಕ ಸಾಧುನ ಲಕ್ಷಣ ಸುಮಾರು ಶಾಸ್ತ್ರ ಬರ್ಪು ನಮ್ಮ 2 ಶ್ಲೋಕ ಗರುಡ ಪುರಾಣ ಅಂತ ಕಲ್ತಿತ್ತ ಅದೇ 5 ಬೊಕ್ಕ ಚೈತನ್ಯ ಚರಿತಾಮೃತ ತುಯ್ಯ ಯಾಕೆಲ್ಲ ಯೋಗ ವಿಶಿಷ್ಟಡುಂಡು ನಾರದ ಪುರಾಣಡುಂಡು ಸುಮಾರು ಶಾಸ್ತ್ರಡು ರಾಮಾಯಣಡ್ಲು ಉಂಡು ಮಹಾಭಾರತಡ್ಲು ಉಂಡು ಸಾಧು ನಕಲ ಲಕ್ಷಣನು ಬಾರಿ ಪೊರ್ಲುಡ್ ಪನ್ಪೇರು ಅಂಚದು ಮತ್ತೆ ನಮ್ಮ ನೆಕ್ಸ್ಟ್ ಕಲ್ಪುಗ ಬೇತೆ ಬೇತೆ ಶಾಸ್ತ್ರಡ್ ಇಂಚಿನ ಪಂತೆರು ಸಾಧುನ ಲಕ್ಷಣ ಸಾಧು ಪಂಡ ಖಾಲಿ ಡ್ರೆಸ್ ಪಾಡೊಟ್ಟಿಗೆ ಎಲ್ಲ ಸಾಧು ಅಪ್ಪು ಜವೆ ಪಂಡ ಫ್ಯಾಮಿಲಿ ಲೈಫ್ ಫುಡ್ ಇತ್ತಂಡ ಇಲ್ಲಾಡಿ ಇತ್ತಂಡಲ್ಲ ಈ ಲಕ್ಷಣ ಹೊಂದುದು ಇತ್ತನ ಅಕ್ಲೆ ನಮ್ಮ ಸಾಧು ಅಂತ ತಿರಿಯೋನು ಡ್ರೆಸ್ ಪಾಡೊಟ್ಟಿಗೆ ಅದೇ ಮಲ್ಲ ನಾಮ ಒಯ್ತೊಟ್ಟಿಗೆ ಅದೇ ಕೇಸರಿ ಕೊಂಟು ಪಾಡೊಟ್ಟಿಗೆ ಕೈಟ್ ದಂಡ ಪತ್ತಿಯೊಟ್ಟಿಗೆ ಎಲ್ಲ ಸಾಧು ಅಪ್ಪುಜೇರು ನಮ್ಮ ಅರ್ಥ ಮಂತೊಂಡ ಇನ್ನು ಅಂಚದು ಐನು ನಮಗೆ ಶಾಸ್ತ್ರ ಸ್ಪಷ್ಟವಾದ ಪಂಪುಂಡು ಅವು ಲಕ್ಷಣ ಪಂಡೇರು ಬೊಕ್ಕ ಫಸ್ಟ್ ಸಾಧುನ ಲಕ್ಷಣ ಇಂಚಿನ ಪಂಡ ಮೈ ಅನನ್ಯ ಭಾವೇನ ಭಕ್ತಿಂ ಕುರ್ವಂತಿ ಯೇ ದೃಢ ಮತ್ಕೃತೆ ತ್ಯಕ್ತ್ವ ಕರ್ಮಾಣ ತ್ಯಕ್ತ್ವಾ ಸ್ವಜನ ಬಾಂಧವ ಪಂಡ ದೇವೇಡ ಅನನ್ಯವಾದ ಭಕ್ತಿ ಮನ್ಪುನಕ್ಲು ದೇವರೇನೇ ಸರ್ವಸ್ವ ಪಂಡದ ಎನ್ನು ನಕ್ಲು ಮೈ ಅನನ್ಯ ಭಾವೇನ ಬೇತಾಕ್ಲಿಗೆ ಯೋಚನೆನೇ ಇಜ್ಜಿಗೆ ಅದೇ ದೇವೇರ್ನ ಯೋಚನೆ ಬಂಡ ಬೇತೆ ಯೋಚನೆ ಇಜ್ಜಿ ಅದೇ ಅಕಲ್ನ ಡ್ಯೂಟಿ ಮನ್ಪೇರು ನೇತ ಅರ್ಥಾತ್ ಅಕಲ್ದಲ್ಲ ಕೆಲಸ ಮನ್ಪುಜೇರು ಅಕಲ್ನ ಕರ್ತವ್ಯ ಅಕಲ್ ಮನ್ಪೇರು ಅರ್ಜುನಗ್ಲ ಭಗವಂತ ಗೀತಾಡ್ ಪನ್ಯವೇ
ತಸ್ಮಾ ಸರ್ವೇಷು ಕಾಲೇಶು ಮಾಂ ಅನುಸ್ಮರ ಯುದ್ಧ ಯಚ ಎನ್ನ ನೆನೆಪ್ ಮಂತೊಂದಿತ್ಲೆ ಯುದ್ಧ ಮನ್ಪು ನಿನ್ನ ಕರ್ತವ್ಯನ್ ಮನ್ಪುಲೆ ಅಂಚದ್ ನೆತ ಅರ್ಥ ಅಂಚತ್ ನಾವು ಪೂಲ ಬುಡ್ದು ಹಿಮಾಲಯಡ್ ಕುಲುದು ದೇವೆರ್ನ ನೆನೆಪ್ ಮನ್ಪೊಡುಂದು ಒಲ್ಲ ಪಂತಿಜೇರು ಅವೇ ಅಂಚದ್ ಅನನ್ಯವಾದ ದೇವೆರ್ನ ಭಕ್ತಿ ಮನ್ಪುವರಿಗೆ ಭಕ್ತಿಂ ಕುರುವಂತಿ ಏ ದೃಢಂ ಅದೇ ದೇವೆರೇನ ಗಟ್ಟಿ ನಂಬುದು ಉಪ್ಪರಿಗೆ ಬೇತೇರೇನ್ ಆತ್ ಗಟ್ಟಿ ನಂಬುದು ಉಪ್ಪು ಜರಿಗೆ ಅದೇ ಈ ಜಗತ್ತಡ್ ನಂಬಿಕೆಗೆ ಯೋಗ್ಯ ಆಯ್ನ ಅರ್ಪಣ ಭಗವಂತ ಮಾತ್ರ ಬೇತೇರೆಲ್ಲ ನಂಬೆ ಅದೇ ಏತ್ ನಮ್ಮ ನಂಬೋಲ್ಲ ಏತ್ ಬೋರ್ಡ್ ಆತೆ ನಂಬೋಡು ಅವೇ ಅಂಚದ್ ಈ ಜಗತ್ತು ನಮ್ಮ ಏರೆಲ್ಲ ನಂಬೆರೆ ಬಲ್ಲಿ ಅಂಚದ್ ಮೆಕ್ಲು ದೇವರೇನು ಗಟ್ಟಿ ನಂಬ ಅಂಚದ್ ದೇವರೇಗೋಸ್ಕರ ಎಂಚಿನ ತ್ಯಾಗ ಆಗ್ಲ ಎಂಚಿನ ಕೆಲಸನ ಎಂಚಿನೆಲ್ಲ ತ್ಯಾಗ ಮತ್ಕೃತೆ ತ್ಯಕ್ತ್ವ ಕರ್ಮಾನ ತ್ಯಕ್ತ್ವ ಸ್ವಜನ ಬಾಂಧವ ಎಂಚಿನೆಲ್ಲ ಬೊಂಡ ಬುಡುವರಿಗೆ ದೇವರಿಗೋಸ್ಕರ ದೇವರನ್ನು ಒಂಜಿ ಬುಡವರಿಗೆ ಅದೊಂದು ಫಸ್ಟ್ ಕ್ವಾಲಿಟಿ. ಸೆಕೆಂಡ್ ಕ್ವಾಲಿಟಿ ಲತುಯ ಐದು ಬೊಕ್ಕ ಸತಾಂ ಪ್ರಸಂಗ ಮಮ ವೀರ್ಯ ಸಂವಿದೋ ಅದೇ ಒಲ್ಲ ನಮ್ಮ ತೂದಿತ್ತೆ 25ನೇ ಶ್ಲೋಕ ಬಾರಿ ಪೊರ್ಲುಡು ಅವು ನಮಕ್ ಪನ್ಪುಂಡು ಪಂಡಿತ್ ಅವಲ ಮಾತೆಲ್ಲ ಕಲ್ತು ದಿಯೋಡು ಇಟ್ಲ ಬಾರಿ ಪೊರ್ಲುಡು ಪನ್ಪೇರು ಅದೇ ಸತಾಂ ಪ್ರಸಂಗಾದ್ ಮಮ ವೀರ್ಯ ಸಂವಿದೋ ಭವಂತಿರ್ಹತ್ ಕರ್ಣ ರಸಾಯನ ಕಥಾ ತಜ್ಜೋಷನಾದ ಅಪವರ್ಗವರ್ತ್ಮಣಿ ಶ್ರದ್ಧಾರತಿ ಭಕ್ತಿರನುಕ್ರಮಿಷ್ಯತಿ ಅಂಚದ ಶುದ್ಧ ಭಕ್ತಿರ್ನ ಸಂಗಡ್ ದೇವೋತ್ತಮ ಪರಮಪುರುಷನ ಲೀಲೆ ಬೊಕ್ಕ ಕ್ರಿಯೆದ ಬಗ್ಗೆ ನಡಪುನ ಚರ್ಚಾ ಕೆಬಿಕ್ಲ ಹೃದಯಗ್ಲ ಮಸ್ತ್ ಮುದನ ತೃಪ್ತಿನ ಕನತು ಕೊರ್ಪುಂಡು ಅಂಚಿನ ಜ್ಞಾನದ ವ್ಯವಸಾಯದ ಮನುಷ್ಯಗೆ ಪಂಡ ಐಗೆ ಪನ್ಬನವೆ ನಮ್ಮ ಭಕ್ತರ್ನ ಸಂಗಡ್ ಬತ್ತಂಡ ನಮ್ಮ ಉದ್ಧಾರಪ್ಪ ಖಂಡಿತ ಪಂಡ ನಮ್ಮ ಭಕ್ತರ್ನ ಪಂಡ ಶುದ್ಧ ಭಕ್ತರ್ನ ಸಂಘ ಮನ್ಪೊಡುಂದೆ ಶಾಸ್ತ್ರ ಪನ್ಪೆ ಅಂಚ ಪ್ರಭುಪಾದ್ಲ ಮುಲ್ಪ ಪನ್ಪೇರು ಶುದ್ಧ ಭಕ್ತರ್ನ ಅದೇ ಏರು ದೇವೇರ್ನ ಅನನ್ಯ ಚಿಂತನೆ ಮನ್ಪೇರು ಐಟೇ ಇಂಟ್ರೆಸ್ಟ್ ಉಳ್ಳೇರು ಬೇತ ಬಾಕಿದೇಟು ಪಂಡ ಬಾಕಿದೇಟ್ಲ ಏತು ಬೋಡ ಆತು ಅದೇ ನಮ್ಮ ಓ ಭಗವಂತ ಪನ್ಪೇರು ಮೈ ಆಸಕ್ತ ಮನಾಪಾರ್ಥ ಎಂಡ ಆಸಕ್ತ ಆಯ್ನ ಮನಸ್ಸು ಅಂಚಿನಗಳ್ದ ನಮ್ಮ ಕೇಂಡ ದಾದಾಪುಣು ಆ ಅಕ್ಲ ಇತ್ತಿನ ಗುಣ ನಮಕ್ ಬರ್ಪುಣು ಅದೇ ಬೊಕ್ಕ ನಮಕ್ಲ ಐಟ್ ರುಚಿ ಜಾಸ್ತಿ ಆಪುಣು ಅದೇ ನಮ್ಮ ಶುದ್ಧೀಕರಣ ಆಪುಣು ಅಂಚದು ಹಂತ ಹಂತವಾದು ಗ್ರ್ಯಾಜುವಲ್ ಆದ ಆ ವ್ಯಕ್ತಿ ಲಿಫ್ಟ್ ಆಪೆ ಅದೇ ಗ್ರ್ಯಾಜುವಲಿ ಅಂಚದ ಅಂಚಿನ ಜ್ಞಾನದ ವ್ಯವಸಾಯದ ಪಂಡ ಅಂಚಿನ ಆಗ ಜ್ಞಾನ ಪ್ರಾಪ್ತಿ ಆಪುಣು ಭಕ್ತರ್ನ ಸಂಗಡ್ ಬಾರಿ ಫಾಸ್ಟ್ಗೆ ಪಂಡೊಂದು ಬಾರಿ ಫಾಸ್ಟ್ ಪ್ರೋಗ್ರೆಸ್ ಪನ್ಪೇರು ಶುದ್ಧ ಭಕ್ತರ್ನ ಸಂಗಡ್ ಬರ್ಪುನ ಹಂತ ಹಂತವಾದ ಗ್ರ್ಯಾಜುವಲಿ ಐ ಮುಕ್ತಿದ ಪರ್ತಟ್ ಪ್ರಗತಿನ ಸಾಧಿಸವೇ ಐಡ್ದು ಬೊಕ್ಕ ಐ ಬಿಡುಗಡೆ ಹೊಂದುವೆಗೆ ಆನ ಆಕರ್ಷಣೆ ಸ್ಥಿರ ಆಪುಣು ದೇವೇಡ ಉಂಡತೆ ಆಕರ್ಷಣೆ ಅವು ಸ್ಥಿರ ಆದುಪ್ಪುಣು ಅಂಚದ ಈ ಜಗತ್ತಿರ್ದು ದೂರ ಆಪೆ ದೇವರೇ ಕೈತಲಾಪೆ ಅಂಚ ಭಕ್ತಿ ನಮ್ಮ ಪ್ರೋಗ್ರೆಸ್ ಆಪುಣು ಪಂಡ ಈ ಜಗತ್ತದ ಆಸಕ್ತಿ ಕಮ್ಮಿ ಆಪುಣು ದೇವೇಡ ಆಸಕ್ತಿ ಜಾಸ್ತಿ ಆಪುಂಡು ಪಂಡ ಜಗತ್ತು ಎಲ್ಲೇ ತೋಜುಂಡು ದೇವೇರು ಮಲ್ಲ ತೋಜುವರು ಅದೇ ಅಪಗ ನಮಕ್ ಪ್ರಾಬ್ಲಮ್ ಮತ್ತ ಗೊತ್ತೇ ಆಪುಜಿ ಭೌತಿಕ ಜಗತ್ತಡ ಎಂಚಿನ ತಾಪತ್ರೆ ಬತ್ತಲ್ಲ ನಮ್ಮ ಇನ್ ಮಲ್ಲ ಸಿಲ್ಲಿ ಎಲ್ಲಿ ವಿಷಯ ಅಂದು ಮಂತು ಬಿಡ್ಪ ಇನ್ ಮಲ್ಲ ಮನ್ಪುಜ ಅಯ್ಯೋ ಅಂಚಾಣು ಇಂಚಾಣು ಬೇಜಾರ್ ಮಂತೊಂದು ಮಂಡೆ ಕೈದಿದೆ ಕೆಲವರು ತುಪ್ಪ ನಮ್ಮ ಪ್ರಾಬ್ಲಮ್ ದಾಲ ಪೂಜೆ ಎಲ್ಲೇ ಪ್ರಾಬ್ಲಮ್ ಈತ ಮಲ್ಲ ಮಂತು ಬಿಡ್ಪಾರೆ ದಾಯಪಂಡ ಅಕ್ಲಿಗೆ ಜಗತ್ತು ಮಲ್ಲ ಆತನ ದೇವರೇ ಎಲ್ಲೇ ಆತ ಯಾಪ ನಮ್ಗೆ ದೇವರೇ ಮಲ್ಲ ತೋಜರು ಅಪಗ ಜಗತ್ತು ಪ್ರಾಬ್ಲಮ್ಸ್ ಮತ್ತೆ ಎಲ್ಲೇ ತೋಜು ಅಂಚದಾಯೆ ನೈಜ ಭಕ್ತಿ ಬೊಕ್ಕ ಭಕ್ತಿ ಸೇವೆ ಆರಂಭ ಆಪುಣಿಗೆ ಇಂಚನೆ ఆయన ನಿಜವಾಯಿನ ಭಕ್ತಿ ಸೇವೆ ಆರಂಭ ಆಪುಣು ಪನ್ಪೇರು ಅಂಚದು ಈತ ಮಾತ ಪಂಡೇರತೆ ಪಣ್ಣೇರ್ದು ಬೊಕ್ಕ ದೇವಹೂತಿ ಇತ್ತ ಪ್ರಶ್ನೆ ಮನ್ಪುಣೆ ಮುಲ್ಪ ಭಗವಂತಡ ಈ ಭಗವಂತನ ಹೇಳಿಕೆನ ದೇವಹೂತಿ ಪ್ರಶ್ನಿಸಾಯರು ಈರ್ನ ಪಾದ ಕಮಲದ ಸೇವೆನ ಸುಲಭವಾದು ಶೀಘ್ರವಾದ ಹೊಂದರೆ ಎಂಕ್ ಸಹಾಯ ಮನ್ಪುನ ವಾ ಬಗೆತ್ತ ಭಕ್ತಿ ಸೇವೆನ ಅಭಿವೃದ್ಧಿ ಮನ್ಪುನ ಅಭ್ಯಾಸ ಮನ್ಪುನ ಎಡ್ಡೆ ಸುಮಾರು ಟೈಪ್ದ ಭಕ್ತಿ ಉಂಡತೆ ಇರ್ ಪಂಡರು ಅಂಚದೆ ಎಡ್ಡೆ ಅಂಚಕ್ಕೆ ಏನ್ ಬೇರೆ ಬೊಕ್ಕ ಪನ್ಪೇರು ಈರು ವಿವರಿಸನೆ ಯೋಗ ಪದ್ಧತಿಗೆ ದೇವೋತ್ತಮ ಪರಮಪುರುಷನೇ ಧ್ಯೇಯ ಆದುಲ್ಲೇರು ಐಕ ಅಸ್ತಿತ್ವನ ಸಂಪೂರ್ಣವಾದ ಕೊನೆಗೊಳಿಸವನ ಐತ ಉದ್ದೇಶ ಆದುಂಡು ಅದೇ ಆ ಯೋಗ ಪದ್ಧತಿದ ಲಕ್ಷಣಲೇನು ದಯದೀದಿ ಎಂಕ್ ತೆರಿಪಾದು ಕೊರ್ಲೆ ಆ ಉದಾತ್ತವಾಯಿನ ಯೋಗನ ನಿಜವಾದ ತಿರಿಯುನ ಕ್ಲ
ಆ ಅದೇ అవి ఏత్ సాది ఉండు ఆ యోగ పద్ధతిని తెలియరు ఏత్ సాది ఉండు ఏత్ మార్గ ఉండు ಏನೊಂದು లేరు ಐದು ಬೊಕ್ಕಾರ್ ಪನ್ಪೇರು ಎನ್ನ ಪ್ರೀತಿದ ಮಗ ಕಪಿಲ ಯಾನೋರಿ ಸ್ತ್ರೀ ಅದೇ ಸ್ತ್ರೀಯರು ಅದೇ ಅಂಚ ಸ್ತ್ರೀ ಇಂದು ಪನ್ಪೇರಾರು ಓಕೆ ಈ ವಿಷಯವನ್ನ ಚರ್ಚೆ ಮಂದ ಅಂಚದು ಪರಸ್ಪರ ಸತ್ಯನ ತೆರಿಯುನ ಎಂಕ್ ಮಸ್ತ್ ಕಷ್ಟಕರವಾಯಿನ ಅದೇ ಕುಂತಿಲ ಪನ್ಪೇರು ಅಂಡ ಭಗವಂತನ ಕೃಪೆ ಭಗವಂತನೇರ ಆಶ್ರಯ ಎತ್ತೊನ್ಬೇರು ಸ್ತ್ರೀಯೋ ವೈಶ್ಯ ತಥಾ ಶೂದ್ರ ತೇಪಿ ಯಾಂತಿ ಪರಾಂ ಗತಿಂ ಭಗವದ್ಗೀತೆ ಪನ್ಪುಂಡು 9.32 ಒರ್ಮನೆ ಅಧ್ಯಾಯದ 32ನೇ ಶ್ಲೋಕ ಭಗವಂತನೇ ಪನ್ಪೇರು ಎನ್ನ ಆಶ್ರಯ ಎತ್ತೊನ್ನಕ್ಲು ಸ್ತ್ರೀಯರ ಆಂಡಲ ವೈಶ್ಯರ ಆಂಡಲ ಶೂದ್ರರ ಆಂಡಲ ಪರಮಗತಿನ್ ಮುಟ್ಟುವೆರು ಅವೇ ಅಂಚದು ಎನ್ನ ಬುದ್ಧಿ ಆತು ಶ್ರೇಷ್ಠ ಪಂಡ ಸ್ತ್ರೀಯರಿಗೆ ಬುದ್ಧಿ ಪಂಡ ಅಕ್ಲ ನಂಬಿಕೆಗೆ ಅರ್ಹ ಅತ್ತಿಗೆ ಚಾಣಕ್ಯ ಪಂಡಿತರು ಪನ್ಪೇರು ವಿಶ್ವಾಸನೈವ ಕರ್ತವ್ಯಂ ಸ್ತ್ರೀಶು ರಾಜಕುಲೇಶವ ಅಂಚದು ಸ್ತ್ರೀಯರೆಲ್ಲ ಪೊಲಿಟಿಷಿಯನ್ ದಕ್ಲೆಲ್ಲ ಯಾಪ ನಂಬೇರವಲ್ಲಿಗೆ ಅಂಚ ತುಲೆ ಸ್ತ್ರೀಯರ್ನ ಬಾಯ್ಡ್ ಇಂಚಿನಲ್ಲ ಉಂತುಜಿ ದಯಪಂಡ ಕುಂತಿ ದಾದ ಪನ್ಪುಜರು ಕರ್ಣ ಪಂಡ ಮಹಾಭಾರತ ಯುದ್ಧ ಕರ್ಣ ಸೈತನೇರ್ದ ಬೊಕ್ಕನೆ ಕರ್ಣನಿಕ್ಲ ಅಣ್ಣ ಅಂತ ಪನ್ಪೇರು ಮತ್ತೆ ಅಂಚದ್ ಯುಧಿಷ್ಠಿರ ಶಾಪ ಕೊರ್ನೆಗೆ ಅಂಚದ್ ಸ್ತ್ರೀಯರ್ನ ಬಾಯ್ಡ್ ಓಲ ಉಂತೆರವಲ್ಲಿ ಅಂಚದ್ ಯುಧಿಷ್ಠಿರ ಶಾಪ ಕೊರ್ನೆರ್ದವರ ಸ್ತ್ರೀಯರ್ನ ಬಾಯ್ಡ್ ಓಯ್ ಸೀಕ್ರೆಟ್ ಉಂತುಜಿ ಪಂಡ ಅಂಚ ಇಜ್ಜಿ ಉಂತುಜಿ ಪಂಡದಿಜ್ಜಿ ಕೆಲವೇ ಉಪ್ಪರ ಅಂಚಿನಕಲ್ ತಿಕ್ಕುನ ಬಾರಿ ಬಂಗ ಅಂಚದ್ ಯುಧಿಷ್ಠಿರನ ಶಾಪವು ಅದೇ ಆಕ್ಲೆ ಬೊಕ್ಕ ಬುದ್ಧಿಲ ಪನ್ಪೇರು ಸೊಂಟಾರ್ದ ತಿರ್ತೇನೆ ಅದೇ ತುಳುಟ್ಲ ಪನ್ಪೇರು ಕೆಲವೇರು ಅದಕ್ಕೆ ಎಂದು ಪರಾಂಡ ಭಕ್ತಿಡ್ ಬತ್ತನಕ್ಲು ಅಂಚೆ ಒಪ್ಪಾರು ಅವೇ ಭಕ್ತಿಡ್ ಬತ್ತನಕ್ಲು ದಾದಾಗೆ ಪ್ರಭುಪಾದ ಪನ್ನಂಚಿನಿ ಅದೇ ಅಕ್ಲು ಮಸ್ತ್ ಮೋಸ್ಟ್ ಇಂಟೆಲಿಜೆಂಟ್ ವುಮೆನ್ ಅದೇ ಅಕ್ಲು ಭಕ್ತಿಡೇರ್ ಬರ್ಪೇರು ದೇವರನ್ನ ಆಶ್ರಯ ಎತ್ತೊನ್ಬೇರು ಅಕ್ಲು ಮಸ್ತ್ ಬುದ್ಧಿವಂತರು ಅಂಚಿನ ಸ್ತ್ರೀಯರು ಅಂಚದು ದಾಯಪಂಡ ಎನ್ನ ಬುದ್ಧಿ ಆತ ಶ್ರೇಷ್ಠ ಆಯ್ನತ್ ಆಂಡ ಮಸ್ತ್ ಬುದ್ಧಿವಂತ ಲಾದಿತ್ ನಕ್ಲ ಈರ್ ದಯದೀದ್ ಐನ್ ಎಂಕ್ ವಿವರಿಸಂಡ ಯಾನ್ ಐನ್ ಅರ್ಥಮಂತೊನ್ಬೆ ಅಂಚದ್ ಐಡ್ದು ಎಂಕ್ ಅಲೌಕಿಕ ಆನಂದನ್ ಯಾನ್ ಅನುಭವಿಸವೆ ಅಂದಂದು ಇದೇ ನಮ್ಮ ಅಂದ ಮಾತಾಜಿ ಕಲಿಯುಗಡ್ ಅವೇ ಪೂರ ಉಲ್ಟಾ ಅದೇ ಕಲಿಯುಗ ಕರ್ಬದ ಯುಗ ಬಾರಿ ಅದೇ ಜನ ಬದುಕೊಂಡ ನಮ್ಮ ತೆರಿಯೋಡು ಶಾಸ್ತ್ರ ತೆರಿಯೋಡು ಇದನ್ನ ಬದುಕಿರ ಬಾರಿ ಕಷ್ಟ ಉಂಡು ಈ ಕಲಿಯುಗಡು ಅದೇ ಮೋಸ ಮೋಸನೇ ಪೂರ ಮೋಸ ಹರೇ ಕೃಷ್ಣ ಅಂಚದ್ ಇತ್ತೆ ಅಂಚದ್ ಪಂಡ ತುಲೆ ಅಂಚಿನ ಸ್ತ್ರೀಯರ್ಲ ಉಳ್ಳೇರು ಸೀಕ್ರೆಟ್ ದೀಪನಕ್ಲು ಅವೇ ಅಂಡ ಇಚ್ಚ ಅದು ಪನ್ಪುನೆ ಹೆಚ್ಚಿನ ವಿಷಯ ಪಂಡ ಎಂಚ ಪಂಡ ಅಕ್ಲು ಪನ ಇಂದು ಯಾನ್ ಇರೇಗ ಮಾತ್ರ ಪನ್ಪುನೆ ಅವು ಬೇತೇಡಲ ಪನ್ ಹೊರ್ಚಿನ್ ಅಂಚೆನೆ ಅಕ್ಲು 4-5 ಜಂಟ ಪನ್ಪೇರು ಅವು ಬೇಗ ಪೇಪರ್ಡ್ ಪೋಯ್ಲೆಕ ಬೇಗ ಸ್ಪ್ರೆಡ್ ಆದ್ ಬಿಟ್ಪುಣಿ ಅದೇ ಅಂತೂತ ಇಂಚಿನ ಅವೇ ಸತ್ಯ ಟೆಂಪಲ್ ಏಡಲ ಪನ್ಪುಜ ಇರೇಗ ಮಾತ್ರ ಅಂತ ಮಾತಾಡಲ್ಲ ಅಂಚೆನೆ ಪನ್ಪುನೆ ಅವು ಬೇಗ ಸ್ಪ್ರೆಡ್ ಆಗ ಬೇಗ ಸ್ಪ್ರೆಡ್ ಆಗ ಅಂಚದು ಹೆಚ್ಚಾದ ಕಲಿಯುಗಡು ಇಂಚೆನೆ ಸೀಕ್ರೆಟ್ ಒರಿಯುಜ ಮಾತಾಜಿನ ಕಡೆ ಒರಿಯುಜ ಹೆಚ್ಚಾದ ಆಲ್ಮೋಸ್ಟ್ ಪಂಡ ಅಂಚ ಅತ್ ಇಜ್ಜಿ ಪಂಡದ ಇಜ್ಜ ಅಂಚಿನ ಸ್ತ್ರೀಯರ್ಲ ಉಳ್ಳೇರು ಅಂಚಿನಕ್ಲು ಉಳ್ಳೇರು ಸೀಕ್ರೆಟ್ ಬುಡ್ದೆ ಕೊರ್ಪುಜ ದೀಪನಕ್ಲು ಉಳ್ಳೇರು ನಾನು ಅಂಚಿನಕ್ಲೆಲ್ಲ ತೂತೆ ಬೊಕ್ಕ ಹೈಯೆಸ್ಟ್ ಹೈಟ್ ಆಲ್ಮೋಸ್ಟ್ ಹೆಚ್ಚಿನ 80 ಎಬವ್ ತೂಂಡ ಮಾತ ಏರೆಗ್ಲ ಪನೋರ್ಚಿ ಪನ್ಪುಣೆ ಇತ್ತನಕ್ಲೆ ಪೂರ ಪನೊಂದು ಬರ್ಪುಣೆ ಅವು ಇಡೀಕ ಸ್ಪ್ರೆಡ್ ಆಗ ಅವೇ ಅಂಚದ್ ಇತ್ತು ನಮ್ಮ ಮುಲ್ಪ 31ನೇ ಶ್ಲೋಕ ತೂಕ ಇತ್ತೆ ಮೈತ್ರೇಯರು ಅದೇ ದೇವಹುತಿ ಇಂಚಿನ ಪ್ರಶ್ನೆ ಕೇಂದ್ರ ತುಯ್ಯ ನಮ್ಮ ಇತ್ತೆ
ಕಪಿಲ ಭಗವಂತ ದಾದ ಉತ್ತರ ಕೊರಿಯರ್ ಪಂಡದು ಮೈತ್ರೇಯರು ಪುರಾ ಚರ್ಚೆ ನಡಪುನೆ ವಿದುರ ಮೈತ್ರೇಯರ್ನ ನಡುಟು ಮೈತ್ರೇಯರು ವಿದುರ ಪಂದು ಕೊರೊಂದುಲ್ಲೆ ರಂಚದ್ ನಮ ಈ ಶ್ಲೋಕನ್ ತೂಕವೇ ಮಾತಿರ್ಲ ಅಂಚದ್ ಮೂಜು ಸರಿ ಈ ಶ್ಲೋಕ ಪನ್ಪೆ ಬೊಕನ ಮಾತಿರ್ಲೆ ಈ ಶ್ಲೋಕನ ರಿಪೀಟ್ ಮನ್ಪುಗ ಅವೇ ಅಂಚದಿನಿ ಅಕ್ಷಯ ತೃತೀಯ ಅದೇ ಬೊಕ ಅವಲ ನಮ್ಮ ಶ್ಲೋಕ ರಿಸೈಟ್ ಮನ್ಪುಗ ಪಂಡ ಅಕ್ಷಯ ತೃತೀಯದ ಮಹಿಮೆ ಇಂಚಿನ ಅದೇ ಕೋಡೆಲ್ಲ ತೂತ ದಾದ ಪ್ರಾರ್ಥನೆ ಮನ್ಪುಡು ಅಣ ಇನಿ ಪಂಡ ಐತು ಒಂಜಿ ಎಂಚ ಪಂಡ ಒಂಜಿ ಸಾರ ತೆರಿಪಾವನ ಪಂಡಂದು ಇದು ಬೇತೆ ಬೇತೆ ಪುರಾಣ ತೆರಿಪಾವನು ಅಕ್ಷಯ ತೃತೀಯದ ಕೋಡೆನೆ ನಮ್ಮ ತುಯಿನ ಅಂಚೆನೆ ಕೆಲವು ವಿಷಯ ಪಂಡಿತ್ ಅದೇ ಕೋಡೆದ ಕ್ಲಾಸ್ ಸಮ್ಮರಿ ಪಂಡ ಶಾಸ್ತ್ರ ಮಸ್ತ್ ಡೀಟೇಲ್ ಉಂಟು ಅದೇ ನಮ್ಮ ಚೂರಾಳ್ನ ತೆರಿಯೋ ನೋಡು ಕೆಲವು ವಿಷಯ ಅಂಚದ ಒಂಜಿ ಆ ಭವಿಷ್ಯ ಪುರಾಣಡ್ಲ ಪಂಪ ಅವೇ ಐತ ಶ್ಲೋಕ ನಮ್ಮಿನಿ ತೂಕ ಈಗ ದುಂಬಿತ್ತೆ ನಮ್ಮ ಮುಪ್ಪತ್ತ ಒಂಜಿನ ಶ್ಲೋಕ ಅವೇ ದಾದ ಪನೊಂದುಲ್ಲೇರು ಐನ್ ಪನ್ಪೇರು ಕಪಿಲ ಆರ್ನ ಅಮ್ಮ ಆಯ್ನ ದೇವಹೂತಿಗೆ ದಾದ ಪಂಡೇರು ಏರ್ ಪನೊಂದುಲ್ಲೇರು ಮೈತ್ರೇಯರು ವಿದುರಗ್ ಪನೊಂದುಲ್ಲೇರು ಮೈತ್ರೇಯ ಉವಾಚ ವಿದಿತ್ವಾರ್ಥಂ ಕಪಿಲ ಮಾತುರಿತ್ಥಂ ಜಾತ ಸ್ನೇಹೋ ಯತ್ರ ತನ್ವಾಭಿಜಾತ ತತ್ವಾಂ ನಯಂ ಯತ್ಪವದಂತಿ ಸಾಂಖ್ಯಂ ಪ್ರೋವಾಚ ವೈ ಭಕ್ತಿವಿತಾನ ಯೋಗಂ ಮೈತ್ರೇಯ ಉವಾಚ ವಿದಿತ್ವಾರ್ಥಂ ಕಪಿಲೋ ಮಾತುರಿತ್ತಂ ಜಾತಸ್ನೇಹೋ ಯತ್ರ ತನ್ವಾಭಿಜಾತ ತತ್ವಾಂ ನಯಂ ಯತ್ಪವದಂತಿ ಸಾಂಖ್ಯಂ ಪ್ರೋವಾಚ ವೈ ಭಕ್ತಿವಿತಾನ ಯೋಗಂ ನಾನವರ ಪನ್ಪೆ ಒಬ್ಬಕನ ಮಾತೆಲ್ಲ ಈ ಶ್ಲೋಕ ಪನ್ಕ ದಯಪಣ ಭಾಗವತದ ಶ್ಲೋಕ ಮಾತೆಲ್ಲ ತುಲೆ ನಮ್ಮ ಐನಾತು ಎಡ್ಡೆಡು ಶ್ಲೋಕನ ಕೇನೋಡಿಗೆ ಎಡ್ಡೆಡು ಪನೆರೆ ಟ್ರೈ ಮನ್ಪೊಡಿಗೆ ಏರು ಶ್ರದ್ಧಾ ಭಕ್ತಿಡ್ ಮನ್ಪೆರ್ ತುಲೆ ಭಕ್ತಿಡ್ ಮೈನ್ ಶ್ರದ್ಧಾ ಭಕ್ತಿ ಬಡೆ ಶ್ರದ್ಧೆ ಅಂಚ ಶ್ರದ್ಧೆ ಇತ್ತನೆ ಹಾಕ್ಲೆಗ ಐತ ಫಲ ಬರ್ಪುನು ಆಧ್ಯಾತ್ಮಿಕ ಜೀವನ ಅಂಚ ಶ್ರದ್ಧೆ ಅದೇ ಭಗವಂತ ಗೀತಾಡ್ ಪನ್ಪೇರು ಜ್ಞಾನಲ ಬರ್ಪುನೆಗೆ ಶ್ರದ್ಧಾವಂತರಿಗೆ ಶ್ರದ್ಧಾವಾನ್ ಲಭತೆ ಜ್ಞಾನಂ 4ನೇ ಅಧ್ಯಾಯ ಭಗವದ್ಗೀತಾಡ್ ಪನ್ಪೇರು ಭಗವಂತ ಅಂಚದ ಮುಲ್ಪ ಮೈತ್ರೇಯರು ಪನೊಂದುಲ್ಲೇರು ಅದೇ ನಾನವರ ಪನ್ಪೆ ಬೊಕನ ಮಾತೆಲ್ಲ ಇದೇನು ರಿಪೀಟ್ ಮನ್ಪುಗ ದಯಪಂಡ ಒಂಜಿ ಶ್ಲೋಕ ಪನ್ಪುನೆಕ್ಲ ಆತು ಮಹಿಮೆ ಉಂಟು ಇರು ಶ್ರದ್ಧಾ ಭಕ್ತಿಡ್ ಒಂಜಿ ಶ್ಲೋಕ ಪನ್ಪೇರು ಪೊರ್ಲುಡು ಕೇನ್ಬೇರು ಅರ್ಥ ಮಂತುನೆರ ಪ್ರಯತ್ನ ಮನ್ಪೇರಿಗೆ ಭಾಗವತಡ್ ಪನ್ಪೇರು 12, 13, 18 ಭಾಗವತಂದ 16ನೇ ಸ್ಕಂದದ 13ನೇ ಅಧ್ಯಾಯದ 14ನೇ ಶ್ಲೋಕಡ್ ಶೃಣ್ವನ್ ಪಟನ್ ವಿಚಾರಣ ಪರೋ ಭಕ್ತ್ಯಾ ವಿಮುಚ್ಯತೆ ನರಹಾನ್ ಎಂಜದಿ ಭಾಗವತನ ಮೂಜಲ್ನ ಕನತ್ ಕೊರ್ಪುನು ಜ್ಞಾನ ವೈರಾಗ್ಯ ಭಕ್ತಿ ಏರು ಕೇನುವೆರು ಏರು ಪನ್ಪೇರು ಏರು ನೆತ್ತ ವಿಷಯ ಚರ್ಚೆ ಮನ್ಪೇರು ಅದೇ ನಮ್ಮ ಡೈಲಿ ಯಾನ್ ಶ್ಲೋಕ ಪನ್ಪೆ ಫಸ್ಟ್ ನಿಕ್ಲು ಕೇನುವರು ಬೊಕ್ಕ ನಿಕ್ಲು ಪನ್ಪರೆ ಯಾನ ಕೇನ್ವೆ ಅದೇ ಬೊಕ್ಕ ನಮ್ಮ ಐತ ವಿಷಯ ಚರ್ಚೆ ಮನ್ಪು ಅದೇ ಇಂಚ ಮಂತನಗೆ ಭಕ್ತ್ಯಾ ವಿಮುಚ್ಯತೆ ನರ ಅಕ್ಲೆಗೆ ದೇವೇಡ ಭಕ್ತಿ ಬರ್ಪುಣಿಗೆ ಅಕ್ಲು ಕಂಪ್ಲೀಟ್ ಲಿಬರೇಟ್ ಆಪೇರಿಗೆ ಇನ್ನು ಭಾಗವತ ಪನ್ಪುಣೆ ಅಂಚೆನೆ ಸ್ಕಂದ ಪುರಾಣ ಪನ್ಪುಂಡು ಪದ್ಮಪುರಾಣವತ ಒಂಜಿ ಶ್ಲೋಕ ಪಂಡಲಾಗಿ ನಮಕ್ ಇಡೀ ವೇದ ಪುರಾಣನ ಶ್ರವಣ ಅಧ್ಯಯನ ಮಂತನ ಫಲಪ್ರಾಪ್ತಿ ಆಪುಣು ಅತ್ತು ಮಹಿಮೆ ಹಿಡಿದು ಕೂಡ ನಾವು ಈ ಭಾಗವತಂ ಅವೇ ಅಂಚದೆ ಹೊರ ಪನ್ಪೆ ಬೊಕ ಮಾತೆಲ್ಲ ರಿಪೀಟ್ ಮನ್ಪಲೆ ಮೈತ್ರೇಯ ಉವಾಚ ವಿದಿತ್ವಾರ್ಥಂ ಕಪಿಲೋ ಮಾತುರಿತ್ತಂ ಜಾತ ಸ್ನೇಹೋ ಯತ್ರ ತ್ವನಾಭಿಜಾತ ತತ್ವಾಂ ನಯಂ ಯತ್ಪವದಂತಿ ಸಾಂಖ್ಯಂ ಪ್ರೋವಾಚ ವೈ ಭಕ್ತಿವಿತಾನ ಯೋಗಂ ಮಾತೆಲ್ಲ ಶ್ಲೋಕ ಪಲ್ನೆವೆ ಹರೇ ಕೃಷ್ಣ
मैत्रेय उवाच उवाच स्वात्मं कपिलो मातुरित्वा स्नेहो यत्प्रोक्त्वा ततः उवाच वै भक्तिवितानयोगम् उवाच कपिलो मातुरित्वा स्नेहो यत्प्रोक्त्वा वाङ्मयं यत्प्रवदन्ति साङ्ख्यं प्रोवाच वै भक्तिविधानयोगम् श्रेय उवाच विदित्वा तं कपिलो मातुरित्वा स्नेहो यत्र तथापि जातः ಮಾತಾಜಿ ಒಂದು ಕ್ವಶನ್ ಕೇಂದ್ರ ಯುಧಿಷ್ಠಿರನ ಶಾಪದಾದೇನ್ ಯುಧಿಷ್ಠಿರನ ಶಾಪ ಎಂಚಿನ ಪಂಡ ತುಲೆ ಕುಂತಿದಾದ ಮನ್ಪೇರು ಕರ್ಣ ಅಣ್ಣ ಅಂತ ಪಂಡ್ಪುಜರ್ ಅದೇ ಪನ್ಪುಜರ್ ಲಾಸ್ಟ್ಗೆ ಪನ್ಪೇರು ಪೂರ ವಿಷಯ ಗೊತ್ತಾಯ್ನೇದು ಬೊಕ ಪನ್ಪೇರು ಐಕೋಸ್ಕರ ಯುಧಿಷ್ಠಿರದಾದ ಮನ್ಪೇರು ಇರ್ದಾಯೆ ಪನ್ಪುಜರ್ ದುಂಬೆ ಅಂಚದಾರ ಶಾಪ ಕೊರ್ದು ಗುಡ್ಪೇರಿಗೆ ಪಂಡ ಸ್ತ್ರೀಯರ್ನ ಬಾಯ್ಡ್ ಒವೇ ರಹಸ್ಯ ಉಂತೆರವಲ್ಲಿನ್ ಸೀಕ್ರೆಟ್ ಸ್ತ್ರೀಯರ್ನ ಬಾಯ್ಡ್ ಒವೇ ರಹಸ್ಯ ಉಂತುಜಿ ಅವೇ ಆಲ್ಮೋಸ್ಟ್ ಹೆಚ್ಚಿನ ಇಂಚಿನ ಅವೇ ಎಕಡೆ ಪನ್ನಂಚಿನ ಅಕ್ಲ ಬಾಯ್ಡ್ ಓಯ್ ರಹಸ್ಯದ ವಿಷಯ ಉಂತುಜಿ ಅವೇ ಐನು ಪನ್ಪುನ್ ಅಂಚ ಶಾಪ ಕೊರ್ಪುನ್ ಅವೇ ಹರೇ ಕೃಷ್ಣ ಮಾತಾಜಿ ಅಂಚದ ನೆಟ್ ದಾದ ಪನ್ಪೇರನ್ ತೂಕೈತೆ ಮೈತ್ರೇಯ ಉವಾಚ ವಿದಿತ್ವಾರ್ಥಂ ಕಪಿಲೋ ಮತುರಿತ್ತಂ ಜಾತ ಸ್ನೇಹೋ ಯತ್ರ ತನ್ವಾಭಿಜಾತ ತತ್ವಾಂನಯಂ ಯತ್ ವದಂತಿ ಸಾಂಖ್ಯಂ ಪ್ರೋವಾಚ ವೈ ಭಕ್ತಿ ವಿತಾನ ಯೋಗ ಮೈತ್ರೇಯ ಉವಾಚ ಮೈತ್ರೇಯರ ಪಂಡರಿಗೆ ವಿದಿತ್ವ ತಿರಿಯೊಂದು ಅರ್ಥಂ ಪ್ರಯೋಜನನ ಕಪಿಲ ಭಗವಾನ್ ಕಪಿಲ ಮಾತು ತನ್ನ ಮಾತು ಅದೇ ಪಂಡ ತನ್ನ ಅಮ್ಮನ ಇತ್ತಂ ಈ ರೀತಿ ಆಯ್ನ ಜಾತ ಸ್ನೇಹ ದಯಡ್ದು ಕೂಡ್ನಾರಾದ ಯತ್ರ ಆರ್ಡ ತನ್ವ ಆರ್ನ ಶರೀರದ್ ಅವಿಜಾತ ಪುಟ್ಟುನ ತತ್ವ ಆಮ್ನಯಂ ಗುರು ಶಿಷ್ಯ ಪರಂಪರೆದ ಮೂಲಕ ಹೊಂದಲ್ಪಡ್ನ ತತ್ವನ ಯತ್ ವಾ ಪ್ರವದಂತಿ ಲೆಪ್ಪುಯರ್ ಸಾಂಖ್ಯಂ ಸಾಂಖ್ಯ ಸಿದ್ಧಾಂತ ಪಂಡದು ಪ್ರೋವಾಚ ವಿವರಿಸೈರ್ ವೈ ವಾಸ್ತವಿಕವಾದ ಭಕ್ತಿ ಸೇವೆನ ಭಕ್ತಿ ಸೇವೆನ ವಿಧಾನ ಪ್ರಚಾರ ಪಡಿಸೋನ ಯೋಗಂ ಹಠ ಯೋಗನ್ ಅಂಚದ ಮೈತ್ರೇಯರು ವಿದುರ ಪಂಡರಿಗೆ ತನ್ನ ಅಮ್ಮನ ಹೇಳಿಕೆನ್ ಕೇನೆಡ್ದು ಬೊಕ್ಕ ಕಪಿಲ ಆಲ್ನ ಉದ್ದೇಶನ ಅರ್ಥಮಂತೊಂಡೆರು ಆಲ್ನ ದೇಹದ ಪುಟ್ಟನಾರ ಆಯ್ನೆಡ್ದವರ ಅರೆಗ್ ಆಡ ಅನುಕಂಪ ಮೂಡುನಿಗೆ ಅದೇ ನಮ್ಮ ನೆಂಚನಾಲೆ ಅಂದು ಮನ್ಪೊಡು ಅಂಚದ ಆರು ಸಾಂಖ್ಯ ತತ್ವಶಾಸ್ತ್ರನ ಬನ್ನಿಸೈರ್ ಅವ್ ಭಕ್ತಿ ಸೇವೆ ಬೊಕ್ಕ ಯೋಗ ಸಾಕ್ಷಾತ್ಕಾರದ ಸಂಯೋಜನೆ ಆದುಂಡು ಶಿಷ್ಯ ಪರಂಪರೆಡ್ ಸ್ವೀಕೃತ ಆದುಂಡು ತುಲೆ ಜ್ಞಾನ ಬರ್ಪುನೆ ಗುರು ಶಿಷ್ಯ ಪರಂಪರೆ ನಮಕ್ ನಿಜವಾಯಿನ ಜ್ಞಾನ ಪ್ರಾಪ್ತಿ ಮನ್ಪೋಡ ಸತ್ಯ ಗೊತ್ತಾವಡ ನಮ್ಮ ಪರಂಪರೆ ಫಾಲೋ ಮನ್ಪೋಡು ಹೇರ್ ಪರಂಪರೆ ಪೂಜೆರು ಅದೇ ಅಕ್ಲನೆ ಓನ್ ಮನ್ಪೇರು ಅಕ್ಲಿಗೆ ದಾಲ ಗೊತ್ತುಜಿ ಅಕ್ಲ ಬಾಯ್ಡ್ ಮಾತ್ರ ಬಡ ಬಡ ಮನ್ಪುಣೆ ನಾ ಶಾಸ್ತ್ರ ಓದುದೇರಾ ನಾ ಆಚಾರ್ಯನ ಅಕ್ಲ ದಾದ ಪಂತಿರ್ ಗೊತ್ತುಂಡ ಓಲ ಅಕ್ಲಿಗೆ ಗೊತ್ತು ಪೂಜಿ ಅಕ್ಲು ಜನಕ್ಲೇನ ಮಂಗೆ ಮನ್ಪುಣೆ ಅಂಚಿನ ಅಕ್ಲ ಪೆರಿ ಪೋಂಡ ನಮ್ಮ ಗುಂಡಿಗಂತೂ 100% ಅದೇ ಅಂಚದ ಪದ್ಮಪುರಾಣ ಪನ್ಪುಣ ಅಂಚಿನ ಅಕ್ಲೇನ ಪರಿತ್ಯಾಗ ಮನ್ಪೊಡಿಗೆ ವಿಧೀಯತೆ ಎಂದು ಪನ್ಪೇರು ಪರಿತ್ಯಾಗೋ ವಿಧೀಯತೆ ಅದೇ ಅಂಚದ ನಮ್ಮ ಶಿಷ್ಯ ಪರಂಪರೆಡ್ ದೇವರ್ನ ಜ್ಞಾನ ಗೆತ್ತು ನೋಡು ಅಂಚನ ನಮಕ್ ದೇವರ್ನ ನಿಜವಾಯಿನ ಜ್ಞಾನ ಪ್ರಾಪ್ತಿ ಆಪನ್ ಪಂಡೊಂದು ಪುರಾ ಶಾಸ್ತ್ರ ಬತ್ತನ ಪಾತಿರವೆ ಅಂಚದ ಇತ್ತೆ ಭಗವಂತ ಕಪಿಲ ಭಗವಂತ ದಾದ ಪನೊಂದುಲ್ಲೆ ಅವೇ 32ನೇ ಶ್ಲೋಕ ಭಗವಂತ ಅರೆಗ್ ಉತ್ತರ ಕೊರೆ ಸ್ಟಾರ್ಟ್ ಮಂತೊಂದುಲ್ಲೆ ಅಂಚದ ಈ ಶ್ಲೋಕಲ್ನ ಯಾ ಮೂಜಿ ಸರಿ ಪನ್ಪೆ ಬೊಕನ ಮಾತೆಲ್ಲ ರಿಪೀಟ್ ಮನ್ಪುಗವೆ ಶ್ರೀ ಭಗವಾನುವಾಚ ದೇವಾನಾಂ ಗುಣಲಿಂಗಾನಾಂ ಅನುಶ್ರಮಿಕ ಕರ್ಮಣಾಂ
सत्त्वा एवैकमनसो वृत्ति स्वभावकी तु यः अनिमित्त भगवती भक्तिर्सिद्ध्ये गरीयसी. હવે વારી પોલું ದ ಶ್ಲೋಕ ಅಂಚದ ದಾದಪನ లేరు అదే భాగవతముడు ఏతు సరి ಶ್ರೀ ಭಗವಾನ್ ವಾಚ ಬರ್ಪುಂಡು ಅದೇ ಮಾತಾಡೋ ಗೊತ್ತು ಬಿಡ್ದು ಯಾಪಂಡ ರಡ್ಡು ಗ್ರಂಥ ಭಗವದ್ಗೀತಾ ಭಾಗವತಡ್ ಮಾತೆರ್ಲ ಎಡ್ಡೆ ಅಂಡರ್ಸ್ಟ್ಯಾಂಡಿಂಗ್ ಉಪ್ಪುಡಕ್ಲಿ ಅವೇ ಅರ್ಧಂಬರ್ಧ ಕಲ್ಪನೆ ಇತ್ತು ಅವೇ ವೆರಿ ಗುಡ್ ಕುಸುಮ ಮಾತಾಜ್ ಪಂಡಿರು 140 ಅದೇ ವೆರಿ ಗುಡ್ ಅವೇ 140 ಸರಿ ಶ್ರೀ ಭಗವಾನ್ ವಾಚ ಬರ್ಪುಂಡು ಅಂಚದ್ ಈ ಶ್ಲೋಕ್ಯಾನ್ ಅವೇ ಇಂಚ ಕ್ವಶನ್ ಕೇಂಡಾಲ್ನ ಬಾಕಿ ದಕ್ಲೆ ಗೊತ್ತಾಪಣತೆ ಐಕೋಸ್ಕರ ಕೇನ್ ಯಾರು ಪನ್ಪೇರು ಮಾತಾಜಿನಾಕ ಒಂದು ಪ್ರಭು ಇರ್ ಕ್ವಶನ್ ಕೇನ್ ಎಡ್ಡೆ ಆಪಣ ಎಂಕ್ಲೆಗೆ ಮಂಡೆಡ್ ಓರಿ ಅದೇ ರಡ್ಡು ಒಂತೆ ಜಾಸ್ತಿ ಟೈಮ್ ಕೇನ ಬೊಕ್ಕ ಸೆಟ್ ಆದು ಬಿಡ್ಪುಣು ಈತು ಅದೇ ಅಂಚಾದು ಅವು ಎಡ್ಡೆ ಅದೇ ಐಕೋಸ್ಕರ ಇಡೇಟ್ ಕೇನೋಡ ಆಪಣ ಕೆಲವು ಕ್ವಶನ್ ಅವೇ ಅಂಚದು ಬಾಕಿ ದಕ್ಲೆಗೆಲ್ಲ ಕಲ್ಪರೆ ಆಪಣ ಹೊಸ ಭಕ್ತರಿಗೆಲ್ಲ ಹೆಲ್ಪ್ ಆಪಣವು ಅಂಚದು ಭಗವಂತ ದಾದ ಪನೊಂದುಲ್ಲೇರ್ ತೂಕ ಅವೇ ರಡ್ಡು ಸರಿ ಶ್ಲೋಕ ಪನ್ಪೆ ಬೊಕ ಮಾತೆಲ್ಲ ಇದೇನ ರಿಪೀಟ್ ಮನ್ಪುಗ ಶ್ರೀ ಭಗವಾನುವಾಚ ದೇವಾನಾಂ ಗುಣಲಿಂಗಾನಾಂ ಅನುಶ್ರಮಿಕ ಕರ್ಮಣಾಂ ಸತ್ವೇ ಏವ ಏಕಮನಸೋ ವೃತ್ತಿ ಸ್ವಭಾವಕಿ ತು ಯಃ ಅನಿಮಿತ್ತ ಭಗವತಿ ಭಕ್ತಿರ್ಸಿದ್ಧೇ ಗರೀಯಸಿ. ಶ್ರೀ ಭಗವಾನುವಾಚ ದೇವಾನಾಂ ಗುಣಲಿಂಗಾನಾಂ ಅನುಶ್ರಮಿಕ ಕರ್ಮಣಾಂ ಸತ್ವ ಏವೈಕಮನಸೋ ವೃತ್ತಿ ಸ್ವಭಾವಕಿ ತು ಯಃ ಅನಿಮಿತ್ತ ಭಗವತಿ ಭಕ್ತಿರ್ಸಿದ್ಧೇ ಗರೀಯಸಿ. ಮಾತೆಲ್ಲ ಶ್ಲೋಕ ಪಲ್ಲೆವೆ. ಹರೇ ಕೃಷ್ಣ. ಶ್ರೀ ಭಗವಾನುವಾಚ ಗುಣಲಿಂಗಾನಾಂ ಶ್ರವಿಕ ಕರ್ಮಣಾಂ ಏವೈಕಮನಸೋ ಸ್ವಾಭಾವಿಕೇ ತು ಯಾ ಭಗವತಿ ಭಕ್ತಿರ್ಗರೀಯಸಿ. ಶ್ರೀ ಭಗವಾನುವಾಚ ದೇವಾನಾಂ ಗುಣಲಿಂಗಾನಾಂ ಅನುಶ್ರವಿಕ ಕರ್ಮಣಾಂ ಏವೈಕಮನಸೋ ವೃತ್ತಿ ಸ್ವಾಭಾವಿಕೇ ತು ಯಾ ಮಿತಾ ಭಾಗವತಿ ಮಾತೆರೆಗ್ಲವೇ. ಶ್ರೀ ಭಗವಾನುವಾಚ ದೇವಾನಾಂ ಗುಣಲಿಂಗಾನಾಂ ಅನುಶ್ರಮಿಕ ಕರ್ಮಣಾಂ ಸತ್ವೇ ಏವೈಕಮನಸೋ ವೃತ್ತಿ ಸ್ವಭಾವಕಿ ತು ಯಃ ಅನಿಮಿತ್ತ ಭಗವತಿ ಭಕ್ತಿರ್ಸಿದ್ಧಿರ್ಗರೀಯಸಿ. ಶ್ರೀ ಭಗವಾನುವಾಚ ದೇವೋತ್ತಮ ಪರಮಪುರುಷ ಪಂಡರಿಗೆ ದೇವಾನಾಂ ಇಂದ್ರಿಯದ ಇಂದ್ರಿಯದ ಅಧಿದೇವತೆ ನಕಲ್ನ ಗುಣಲಿಂಗಾಣಂ ಇಂದ್ರಿಯಾರ್ಥನ ಗ್ರಹಿಸವನ ಶ್ರವಿಕ ವೇದಲೆಗೆ ಅನುಸಾರವಾಯಿನ ಕರ್ಮಾಣಂ ಕಾರ್ಯ ನಿರ್ವಹಿಸವನ ಸತ್ವೇ ಮನಸ್ಸಡ ಇಜಿಂದ ಭಗವಂತಡ ಇವ ಮಾತ್ರನೇ ಏಕ ಮನಸ ಅವಿಭಕ್ತ ಮನಸ್ಸಿತ್ತನ ವೃತ್ತಿ ಒಳವು ಸ್ವಾಭಾವಿಕ ತು ವಾಸ್ತವಿಕವಾಯಿನ ವಾದ ಯಾ ವಾ ಅನಿಮಿತ್ತ ಉದ್ದೇಶ ಇಜ್ಜಂದನ ಭಗವತಿ ದೇವೋತ್ತಮ ಪರಮಪುರುಷಡ ಭಕ್ತಿ ಸೇವೆ ಸಿದ್ಧೆ ಮೋಕ್ಷರ್ದ ಗರೀಯಸಿ ಶ್ರೇಷ್ಠವಾಯಿನ ಅಂಚದ ಕಪಿಲ ಭಗವಂತ ಬಾರಿ ಪೊರ್ಲುದ ವಿಚಾರಣ ಅರ್ನ ಅಮ್ಮ ಆಯ್ನ ದೇವಹೂತಿಕ್ ಪನೊಂದುಲೇರ್ ಕಪಿಲ ಭಗವಂತ ಪಂಡೇರಿಗೆ ಇಂದ್ರಿಯೋಳು ದೇವತೆ ನಕ್ಲ ಸಂಕೇತಿಕ ಪ್ರತಿನಿಧಿಯಾದುಂಡು ವೈದಿಕ ವಿಧಿ ನಿರ್ದೇಶನದಡಿಟ್ ಕೆಲಸ ಮನ್ಪುನನೆ ಐತ ಸಹಜ ಪ್ರವೃತ್ತಿಯಾದುಂಡು. ಅದೇ ಅಂಚದ ಇಂದ್ರಿಯ ತುಲೆ ವೈಟ್ ಬರ್ಪುಂಡು ಕೇನ ಉಪನಿಷತ್ತು ಅದೇ ಶಿವಜಿ ಪ್ರಶ್ನೆ ಕೇನ್ ಬರ್
ಬ್ರಹ್ಮಾಜಿ ನಡೆಪೋದು. ಕೇನೇಷಿತಂ ಪತತಿ ಕೇನ ಪ್ರಾಣ ಪ್ರೈತಿಯುಕ್ತ. अच्छा भारी पोलोद प्रश्ने ए ब्रह्माजी पन्पेरु निक पूरेक्ल ಏರು ಮೂಲ ಭಗವಂತ. ಅದೇ ಭಗವಂತನ ಅಧ್ಯಕ್ಷತೆಡು ದೇವತನಕ್ಲ ಕೆಲಸ ಮನ್ಪೇರು. ಅದೇ ಅಂಚದ ಮುಲ್ಪ ಕಪಿಲ ಭಗವಂತ ಪನ್ನೊಂದು ಲೇರು ಇಂದ್ರಿಯಳು ದೇವತೆನಕ್ಲ ಸಂಕೇತಿಕ ಪ್ರತಿನಿಧಿ ಆದುಂಡು ಪಂಡ ಒಂಜೊಂಜೆ ಇಂದ್ರ ಅದೇ ನಮ್ಮ ಕೈ ಕೆಲಸ ಮನ್ಪುಣ ಇಂದ್ರ ಅದೇ ಒಂಜೊಂಜಿ ಇಂದ್ರಿಯ ಕೆಲಸ ಮನ್ಪುಂಡ ಐ ಒಂಜೊಂಜಿ ದೇವತೆ ನಕ್ಲು ಉಳ್ಳೇರು. ಇತ್ತೆ ನಾಲೈ ಬಾಯಿ ಕೆಲಸ ಮನ್ಪುಂಡ ಅದೇ ಐಕ್ಲ ಒಂಜೊಂಜಿ ಇಂದ್ರಿಯಗ್ ಒಂಜೊಂಜಿ ದೇವತೆ ಉಳ್ಳೇರು. ಶಾಸ್ತ್ರ ಸ್ಪಷ್ಟವಾದ ಪನ್ಪುಂಡು. ಅಂಚದ ಇಂದ್ರಿಯೋಳು ದೇವತೆನಕ್ಲ ಪ್ರತಿನಿಧಿ ಆಯ್ನಂಚನೆ ಮನಸ್ಸು ದೇವೋತ್ತಮ ಪರಮ ಪುರುಷನ ಪ್ರತಿನಿಧಿ. ಅದೇ ಭಗವಂತ ಗೀತಡ್ಲ ಪನ್ಪೇರು ಇಂದ್ರಿಯಾಣಾನ ಮನಶ್ಚಾಸ್ಮಿ. ಅಂಚದ ಇಂದ್ರಿಯಡ ಮಸ್ತ್ ಪವರ್ಫುಲ್ ಆಯ್ನ ಇಂದ್ರಿಯ ಓಪಣ ಮನಸ್ಸು. ಅಂಚದ ಇಂದ್ರಿಯೋಳು ದೇವತೆನಕ್ಲ ಪ್ರತಿನಿಧಿ ಆಯ್ನಂಚಿನ ಮನಸ್ಸು ದೇವೋತ್ತಮ ಪರಮ ಪುರುಷನ ಪ್ರತಿನಿಧಿ ಆದುಂಡು. ಸೇವೆ ಮನ್ಪುನನೆ ಮನಸ್ಸುದ ಸಹಜ ಕರ್ತವ್ಯ. ಆ ಸೇವಾ ಮನೋಭಾವ ದೇವೋತ್ತಮ ಪುರುಷನ ಭಕ್ತಿ ಸೇವೆಡು ಒವ್ವೇ ಪ್ರಚೋದನೆ ಇಜ್ಜಂದೆ ನಿರತ ಆನಗ ಮುಕ್ತಿರ್ದಲ ಅವು ಏತೋ ಪಾಲು ಉತ್ತಮ ವೈನ್ ಆದುಂಡು. ಐನು ಮುಲ್ಪ ಪ್ರಭುಪಾದೇರು ನಮಗ್ ಪೊರ್ಲುಡು ಭಾವಾರ್ಥ ತೆರಿಪಾದ್ ಕೊರ್ಪೇರು. ಆ ಸೇವಾ ಮನೋಭಾವ ಉಂಡತೆ ದೇವೋತ್ತಮ ಪುರುಷನ ಭಕ್ತಿ ಸೇವೆಡು ಒವ್ವೇ ಪ್ರಚೋದನೆ ಇಜ್ಜಂದೆ ನಿರತ ಆನಗ ಮುಕ್ತಿರ್ದ ಅವು ಎತೋ ಪಾಲು ಉತ್ತಮವಾಯಿನ ಆದುಪ್ಪುನು. ಭಕ್ತಿ ಇಂದತೆ ಆತೊಂಜಿ ಶ್ರೇಷ್ಠವಾಯಿನ ಪಂಡ ಯದ್ದೇದ ಪುದರವೇ ಭಕ್ತಿ ಸೇವೆದ ಮಹಿಮೆ ಎಂಚಿನ ಭಕ್ತಿ ಸೇವೆದ ಮಹಿಮೆ ಅಂತೇಳಿ ಪಣ ಪ್ರಭುಪಾದ ಬಾರಿ ಮಲ್ಲಡ್ ನಮಕ್ ಬಾರಿ ಪುರ್ಲು ಸಿಸ್ಟಮೆಟಿಕ್ ಆದ ಭಾವಾರ್ಥಡ್ ಎಕ್ಸ್ಪ್ಲೇನ್ ಮನ್ಪೇರು. ದಾದ ಪನ್ಪೇರು ಅಂದು ನಮ್ಮ ತೂಕ ಅದೇ ಫಸ್ಟ್ ಪ್ಯಾರಾಗ್ರಾಫ್ ದಾದ ಪನ್ಪೇರು. ಜೀವಿಲನ ಇಂದ್ರಿಯೋಳು ಸದಾ ಉವ್ವಾಂಡಲ ಒಂಜಿ ವೃತ್ತಿಡು ತೊಡಗುದಿಪ್ಪುಂಡು. ಅದೇ ತುಲೆ ನಮ್ಮ ಇಂದ್ರಿಯನು ಖಾಲಿ ಬಿಡ್ರೆ ಬಲ್ಯವೇ ನಮ್ಮ ಇಂಚಿನಾಲ ಕೆಲಸ ಮನ್ಪೋಡು ಇಂದ್ರಿಯ ಇಡ್ತು. ಅದೇ ದೇವರನ್ನ ಸೇವೆ ಮನ್ಪೋಡು ಆಂಡಲ ಖಾಲಿ ಬುಂಡ ಅದೇ ಐಟ್ ಪೂರಾ ನೆಗೆಟಿವ್ ಥಾಟ್ ಬರ್ಪುಂಡು. ಅದೇ ಇಂದ್ರಿಯ ನಮ್ಮ ಸೇವೆಡ್ ಎಂಗೇಜ್ಮೆಂಟ್ ಕೊಡೋಡು. ಅಂಚದು ಪ್ರಭುಪಾದ ಪನ್ಪೇರ ಅವೈತ ಸ್ವಭಾವ. ಪಂಡ ನಮ್ಮ ಇಂದ್ರಿಯ ತೃಪ್ತಿ ಮನ್ಪೆರೆ ನಮ್ಮ ಪರಿಪೂರ್ಣತ್ ನಮ್ಮ ಸೇವೆಗೆ ಪರಿಪೂರ್ಣ ಆದುಲ್ಲ. ಈಶೋಪನಿಷತ್ತ ಭಾವಾರ್ಥ ಪ್ರಭುಪಾದ ಪನ್ಪೇರ ಲಾಸ್ಟ್ ಪ್ಯಾರಾಗ್ರಾಫ್ 5th ಐನು ಪ್ಯಾರಾಗ್ರಾಫ್ ಉಂಡು. ಓಂ ಪೂರ್ಣಮದ ಪೂರ್ಣಮಿದಂ ಪೂರ್ಣಾತ್ ಪೂರ್ಣಮುದಚ್ಯತೆ ಪೂರ್ಣಸ್ಯ ಪೂರ್ಣಮಾದಾಯ ಪೂರ್ಣಮೇವ ವಶಿಷ್ಯತೆ. ಇದು ಲಾಸ್ಟ್ ಪ್ಯಾರಾಗ್ರಾಫ್ ತುಂಡ ಅಲ್ಲಿ ಸ್ಪಷ್ಟವಾದ ಪನ್ಪೇರ ಪ್ರಭುಪಾದ ನಮ್ಮ ನಿಜವಾಯಿನ ಪೂರ್ಣತೆ ಇಂಚಿನ ಅಂತ ಪನ್ಪೇರು. ಅಂಚದ ಜೀವಿಲನ ಇಂದ್ರಿಯ ಸದಾ ಉವಾಂಡಲ ಒಂಜಿ ವೃತ್ತಿಡ್ ತೊಡಗದು ಇಪ್ಪುಂಡು. ಅವು ವೇದ ವಿಧಿಲೆಡ್ ವಿಹಿತವಾಯಿನ ಕ್ರಿಯೆ ಇಪ್ಪು ಇಜ್ಜಿಂಡ ಹೈಕ ಕ್ರಿಯೆಡ್ ಇಪ್ಪು ಪಂಡ ಉವ್ವಾಂಡಲ ಒಂಜೆಟ್ ಒಂಜ ಭೌತಿಕಡ್ ಒಂಜ ಆಧ್ಯಾತ್ಮಿಕಡ್ ಐನ್ ಪನ್ಪೇರು. ಉವೇಕಾಂಡಲ ಕೆಲಸ ಮನ್ಪುನ ಇಂದ್ರಿಯದ ಸಹಜ ವೃತ್ತಿ ಆದುಂಡು. ಒಂಜ ನಮ್ಮ ದೇವನ ಸೇವೆ ಮನ್ಪೋಡು ಇಂಜ ಮಾಯದ ಸೇವೆ ಮನ್ಪೋಡು ಬುಡುಪುಜಿ ಮಾಯ ನಮ್ಮನ ಇಂಚಾಂಡಲ್ನು ಮನ್ಪೋಡು. ನಮ್ಮ ದೇವರನ ಸೇವೆ ಮನ್ಪರ ಇಚ್ಛ ಮಾಯದ ಸೇವೆ ಮನ್ಪ ಅದೇ ದಾಲ ಮನ್ಪಂದ ಏರಿಯಾಗ್ಲ ಕುಲ್ಲರ್ ಅಪ್ಪುಜಿ ಮುಲ್ಪ ಗೀತಾಡ್ ಪನ್ನಂಚನೆ ಕೃಷ್ಣದೇ ಮೂಜಿನ ಅಧ್ಯಾಯದ 5ನೇ ಶ್ಲೋಕಡ್ ಪನ್ಪೇರು ನಹಿ ಕಶ್ಚಿತ್ ಕ್ಷಣಮಪಿ ಜಾತು ತಿಷ್ಟತಿ ಅಕರ್ಮಕೃತ್. ಅದೇ ಬಾರಿ ಪೊರ್ಲುಡ್ ಪನ್ಪೇರು ಒಂಜಿ ಕ್ಷಣಲ ಇಂಚಿನಲ ಮನ್ಪಂದೆ ಕುಲ್ಲರ ಅಪ್ಪುಜಿ. ಅಂಚದ ಮನಸ್ಸು ಇಂದ್ರಿಯದ ಕೇಂದ್ರ ಸೆಂಟರ್ ಅವು ಪಂಡ ಮನುಸ್ಮೃತಿ ಅವು ಡುವಲಾಸ್ಟಿಕ್ ಪಂಡ ರಡ್ಡದ ಆಕ್ಟ್ ಮನ್ಪುಂಡು ಪನ್ಪುಂಡು ಮನುಸ್ಮೃತಿ ಪನ್ಪುಂಡು. ಎಂಚ ಪಂಡ ಮನಸ್ ಕಂಟ್ರೋಲ್ ಆಣ ಉಂಡತೆ ಬಾಕಿ ಪೂರ ಇಂದ್ರಿಯ ಕಂಟ್ರೋಲ್ ಆಪುಂಡು ಪಂಡ ಐನು ಕರ್ಮೇಂದ್ರಿಯ ಐನು ಜ್ಞಾನೇಂದ್ರಿಯ ಆಯ್ತು ಸೆಂಟರ್ಡ್ ಉಪ್ಪುನ ಮನಸ್ಸು. ಅಂಚದ ಮನಸ್ಸು ಇಂದ್ರಿಯದ ಕೇಂದ್ರ ಅಂತ ಪ್ರಭುಪಾದ ಪನ್ನೊಂದುಲ್ಲೇರು. ವಾಸ್ತವಿಕವಾದ ಮನಸ್ಸು ಇಂದ್ರಿಯದ ನಾಯಕ ಲೀಡರ್
ಅದೇ ಏರ್ನ ಮನಸ್ಸು ಕಂಟ್ರೋಲ್ ಉಂಡು ఆయన ಪೂರ ಇಂದ್ರಿಯಲ ಕಂಟ್ರೋಲ್ ಬರ್ಪುಂಡು ಅದೇ ನಮ್ಮ ಐತೆ ವಿದುರ ನೀತಿಡು ತಿರಿನಕ್ಲ ಪನ್ಪೇರು ಭಗವಂತ ಅವಂದ್ಯ ಕಾಲ ವಶ್ಯಾತ್ಮ ಅದೇ ಏರ್ ತೆರಿನಕ್ಲುಲ್ಲೇರಿಗೆ ಪಂಡಿತರು ಪೇರಿಗೆ ಅಕ್ಲಗೆ ವೇಸ್ಟ್ ಟೈಮ್ ಪನ್ಪುನ ಇಜ್ಜಿಗೆ ಅವಂದ್ಯ ಕಾಲ ಸ್ಪಷ್ಟವಾದ ಪನ್ಪೇರು ವಿದುರ ವಶ್ಯಾತ್ಮ ದಾಯಿ ಅಂಚ ಉಪ್ಪೆರ ಕಾರಣ ಅಕ್ಕಲ್ನ ಮನಸ್ಸು ಅಕ್ಕಲ್ನ ಕಂಟ್ರೋಲ್ಡ್ ಉಂಡಿಗೆ ಅಂಚದ ಅಕ್ಲು ಓಲ್ಲ ಟೈಮ್ ವೇಸ್ಟ್ ಮನ್ಪುಜರಿಗೆ ವಿದುರಲ್ಲ ಪನ್ಪೇರು ಅದೇ ಅಂಚದ ಇಂದ್ರಿಯ ವಾಸ್ತವಿಕವಾದ ಮನಸ್ಸು ಇಂದ್ರಿಯದ ನಾಯಕ ಅಂಚಾಯ್ನೆಡ್ದು ಐನ ಸತ್ವ ಪಂಡದು ಲೆಪ್ಪೆರಾತಂಡು ಅಂಚೆನೆ ಈ ಹೈಕ ಜಗತ್ತದ ಕಾರ್ಯಲೆಡ್ ಮಗ್ನರಾಯನ ಸೂರ್ಯ ಚಂದ್ರ ಇಂದ್ರ ಅಂಚೆನೆ ಬಾಕಿದ ದೇವತೆ ನಕ್ಲೆಗಳ ದೇವೋತ್ತಮ ಪರಮಪುರುಷ ನಾಯಕಾದುಲ್ಲೆರು ಏರು ದೇವರ ನಾಯಕ ಲೀಡರ್ ಮಾತೆರೆಗ್ಲ ಭಗವಂತ ಗೀತರ್ ಪನ್ಪೇರು ಭಗವಂತನ ಅಧ್ಯಕ್ಷತೆಡೆ ಪೂರ ದೇವತೆ ನಕ್ಲ ಕೆಲಸ ಮನ್ಪೇರು ನೆಕ್ಸ್ಟ್ ಬರ್ಪುಣವೇ ಮದ್ಭಯಾತ್ ಕಪಿಲ ಭಗವಂತನೇ ಪನ್ಪೇರು ನೆಕ್ಸ್ಟ್ ನಮ್ಮ ಕಲ್ಪ ಮದ್ಭಯಾದ್ ವಾತಿ ಇಂದ್ರ ತಪ್ಸ್ತಿ ಅಗ್ನಿ ಮದ್ಭಯಾತ್ ಗಾಲಿ ಬೀಜುನೆ ಸೂರ್ಯ ಉದಯಿಸವನೆ ಬರ್ಸ ಬರ್ಪನೆ ಪೂರ ಎನ್ನ ಪೋಡಿಗೆ ಹಿಡ್ದು ಕಪಿಲ ಭಗವಂತನೇ ಪನ್ಪೇರು ಅವು ನೆಕ್ಸ್ಟ್ ನಮ್ಮ ಕಲ್ಪ ಆ ಶ್ಲೋಕ ಅವೇ ಎಂದುವೆ ಭಾಗವತಡು ಅಂಚದ 2ನೇ ಪ್ಯಾರಾಗ್ರಾಫ್ ದಾದ ಪನ್ಪೇರು ದೇವತೆ ನಕ್ಲು ದೇವೋತ್ತಮ ಪರಮ ಪುರುಷನ ವಿಶ್ವ ಶರೀರದ ವಿಭಿನ್ನ ಅಂಗ ಪಂಡದು ವೈದಿಕ ಸಾಹಿತ್ಯಡ್ ಪನರಾತನು ಪಂಡ ಒಂಜಿ ಮರ ಇತ್ತನ ಆ ಮರತ್ತ ಗೆಲ್ ಬೇತೆ ಬೇತೆ ಬ್ರಾಂಚ್ ಅವು ದೇವತೆ ನಕ್ಲಿಗೆ ಅಂಚದ ವಿಭಿನ್ನ ದೇವತೆ ನಕಲು ನಮ್ಮ ಇಂದ್ರಿಯಲೇನು ನಿಗ್ರಹಿಸವೇರು ಅದೇ ಕೈನು ಇಂದ್ರ ಅದೇ ಬೊಕ್ಕ ನಮ್ಮ ವಾಕ್ ಬೊಕ್ಕ ರಡ್ ನಾಲೈ ಅಂಚದ ನೆಕ್ ಪೂರೈಕ್ಲ ಒಂಜೊಂಜಿ ದೇವತೆ ನಕಲು ಕಣ್ಣುಗು ಕೆಬಿಕ್ ಚರ್ಮಗು ಪೂರ ರಡ್ನೆ ಸ್ಕಂದ ಭಾಗವತ ಪನ್ಪುಣಿದ ಅದೇ ನಮ್ಮ ಕಲ್ದಿತ್ತ ಅಂಚದ ಒಂಜೊಂಜೆ ಇಂದ್ರಿಯಗಳ ಒಂಜೊಂಜೆ ದೇವತೆ ನಕಲು ಐನ್ ಮುಲ್ಪ ಪನ್ಪೇರು ನಮ್ಮ ಇಂದ್ರಿಯಳೇರು ನಾನಾ ದೇವತೆ ನಕಲು ಪ್ರತಿನಿಧಿತ ಆದುಲ್ಲೇರು ಮನಸ್ಸು ದೇವೋತ್ತಮ ಪರಮ ಪುರುಷನ ಪ್ರತಿನಿಧಿ ಅಂಡ ಇಟ್ಟು ಮನಸ್ಸು ಭಯಂಕರ ಪವರ್ಫುಲ್ ಅದೇ ಮನಸ್ ಕಂಟ್ರೋಲ್ ಆಂಡನೆ ಬಾಕಿದ ಪೂರ ಇಂದ್ರಿಯ ಕಂಟ್ರೋಲ್ ಆಪನೆ ಅಂಚದ ಮನಸ್ಸನ್ನು ಕಂಟ್ರೋಲ್ ಮನ್ಪಡದೆ ಗೀತಾಡು ವಾ ಅಧ್ಯಾಯ ಪನ್ಪುಣ್ ಜಾಸ್ತಿ ಮನಸ್ಸ ಬಗ್ಗೆ ಪಲ್ಲೆ ವಾ ಅಧ್ಯಾಯ ಪನ್ಪುಣ್ ಭಗವದ್ಗೀತಾಡು ಮನಸ್ಸ ಬಗ್ಗೆ ವೆರಿ ಗುಡ್ ಆಜಿನ ಅಧ್ಯಾಯತೆ ಆಜಿನ ಅಧ್ಯಾಯ ಪನ್ಪುಣ್ ಅದೇ 5ನೇ ಶ್ಲೋಕ ಮನುಷ್ಯ ಆಯನ ಮನಸ್ಸದ ಸಹಾಯಡ್ದೆ ಆಯನ ಉದ್ಧಾರ ಮಂತು ನೋಡು ಆಯನ ಹೀನೈಸರೆ ಬಲ್ಲಿ ಉದ್ಧರೇದ ಆತ್ಮನಾತ್ಮಾನಂ ಆತ್ಮಾನಂ ಅವಸಾದಯತ್ ಆತ್ಮೈವ ಆತ್ಮನೋ ಬಂಧುರ್ ಆತ್ಮೈವರಿ ಪುರಾತ್ಮನಃ ಸ್ಪಷ್ಟ ಬಂತಾರೆ ಕೃಷ್ಣ ಆಜಿನ ಅಧ್ಯಾಯದ ಆಜಿನ ಶ್ಲೋಕ ತುಂಡ ಸ್ಪಷ್ಟ ಅಂಚನೆ ಬೊಕ್ಕ ಮನಸ್ಸ ಬಗ್ಗೆ ಅಮೃತ ಬಿಂದು ಉಪನಿಷತ್ತು ಪನ್ಪುಣಿ ಮನ ಏವ ಮನುಷ್ಯಾನಾಂ ಕಾರಣಂ ಬಂದ ಮೋಕ್ಷಯೋ ಮನುಷ್ಯನ ಬಂಧನಗಳ ಬಿಡುಗಡೆಗಳ ಆಯನ ಮನಸ್ಸೇ ಕಾರಣ ಕ್ಲಿಯರ್ ಮನಸ್ ಕಂಟ್ರೋಲ್ ಅಂಡ್ ಆಯನ ಪೂರ ಇಂದ್ರಿಯ ಕಂಟ್ರೋಲ್ ಆಗ್ತದೆ ಅದೇ ಅವು ಸುಲಭಲ ಇಜ್ಜಿ ಅರ್ಜುನಲ್ಲ ಪನ್ಪೇರತ್ತೆ ಭಗವಂತನ ಒಂಜಿ ಬಾಣ ಹೊಡ್ದು ಗಾಲಿನ ಬೊಂಡ ಕಂಟ್ರೋಲ್ ಮನ್ಪೆ ನನ್ನ ಮನಸ್ಸನ್ನು ಕಂಟ್ರೋಲ್ ಮನ್ಪೆರ ಆಪುಜಿ ಚಂಚಲಂ ಹಿ ಮನಾ ಕೃಷ್ಣ ಪ್ರಮಾದಿ ಬಲವದೃಢಂ ತಸ್ಯಹಂ ನಿಗ್ರಹಂ ಮಣ್ಯ ವಾಯುರೇವಶು ದುಷ್ಕರಂ ಅದೇ ಯಾಕೆ ಭಗವಂತ ಪನ್ಪೇರು ಅಸಂಶಯಂ ಮಹಾಬಾಹೋ ಮನೋ ದುರ್ನಿಗ್ರಹಂ ಚಲಂ ಅದೇ ಅರ್ಜುನ್ ಈ ಪನ್ನ ವಿಷಯದಲ್ಲಿ ಡೌಟ್ ಇಜ್ಜಿ ಮನಸ್ಸನ್ನ ಕಂಟ್ರೋಲ್ ಮನ್ಪ ಕಷ್ಟನೇ ಅಣ್ಣ ಸಾಧ್ಯ ಉಂಡು ಎಂಚ ಅಭ್ಯಾಸೇನ ತು ಕೌಂತೆಯ ವೈರಾಗ್ಯೇನ ಚ ಗೃಹ್ಯತೆ ಅಭ್ಯಾಸ ಬೊಕ್ಕ ವೈರಾಗ್ಯ ಪ್ರಾಕ್ಟೀಸ್ ಮನ್ಪುಡು ಅವೇ ಮನುಸ್ಮೃತಿ ಪನ್ಪುಡು ದೇವರನ ಜ್ಞಾನಗೆತ್ತೋ ನೋಡಿ ಮನಸ್ ಕಂಟ್ರೋಲ್ ಬರ್ಪುಂಡು ಮನುಸ್ಮೃತಿ ಪಂತಾರೆ ಮನು ಪನ್ಪುಂಡು ಪಂಡ ಬೇತೆ ನಮ್ಮ ತರೀಕಡ್ ಒಂತೆ ನಿಯಂತ್ರಣ ಮನ್ಪುಲಿಗೆ ಆಂಡ ಅವು ಸಂಪೂರ್ಣ ಕಂಟ್ರೋಲ್ ಬರಂದಿಗೆ ಐಕೋಸ್ಕರ ಜ್ಞಾನ್ಗೆ ಎತ್ತೋ ನೋಡಿ ದೇವರನ ಬಗ್ಗೆ ಕಲ್ಪೋಡು ತಿರಿನ ನಮ್ಮ ಮನಸ್ಸು ನಮ್ಮ ವಶಟ್ಟು ಬರ್ಪುಣು ಪನ್ಪರು ಶಾಸ್ತ್ರ ಸ್ಪರ್ಶ ಭಗವಂತ ಪನ್ಪೆರ್ಲ 7ನೇ ಅಧ್ಯಾಯತೆ
ಇತ್ತೆ ಮನಸ್ಸನ್ನು ಎಂಚಂದು ಮನ್ಪೊಲಿ ಭಗವಂತ ಪನ್ಪೇರು ನಮ್ಮ ಮನಸ್ಸು ನಮ್ಮ ದೇವೇಡ ಆಸಕ್ತ ಮನ್ಪೊಡಿದೆ. ದೇವೇರ್ನ ಬಗ್ಗೆ ಕೇನು ನೆಟ್ಟು, ದೇವೇರ್ನ ನಾಮಸ್ಮರಣೆ ಮನ್ಪುನೇಟು, ದೇವೇರ್ನ ಗುಣಗಾನ ಮನ್ಪುನೇಟು ಅಪಗ ಮನಸ್ಸು ಕಂಟ್ರೋಲ್ ಬರ್ಪುಂಡು. ಪ್ರಭುಪಾದ್ಲ ಪನ್ಪೇರತೆ ಆಲ್ವೇಸ್ ರಿಮೆಂಬರ್ ಕೃಷ್ಣ, ನೆವರ್ ಫಾರ್ಗೆಟ್ ಕೃಷ್ಣ. ಯಾಪಲ ಕೃಷ್ಣ ನೆನಪು ಮನ್ಪ್ಲೆ ಮರಪೊಡ್ಚಿ. ಅಂಚತ್ತುಲೆ ನಮಕ್ ಈ ಭಕ್ತಿ ರಸ ಭಕ್ತಿ ಉಪದೇಶಾಮೃತ ಗ್ರಂಥಡು ಜೀವ ಗೋಸ್ವಾಮಿ ಪನ್ಪೇರು. ಅಂಚದ ಭಕ್ತೇರ್ನ ಫಸ್ಟ್ ಇಂಚಿನ ಗೊತ್ತುಂಡೆ ಅಕಲ್ ದಾದ ಮನ್ಪೊಡಿಗೆ ಎಡ್ಡೆ ಎರೆಗ್ ಭಕ್ತಿಡ್ ಪ್ರೋಗ್ರೆಸ್ ಆವಡು, ಎಡ್ಡೆ ಪ್ರಗತಿ ಸಾಧಿಸಾವಡು ಏರೆಗುಂಡು. ಅಂಚಿನಗಲ್ ದಾದ ಮನ್ಪೊಡು ರೂಪ ಗೋಸ್ವಾಮಿ ನಮಕ್ ಉಪದೇಶಾಮೃತ ಪನ್ಪೇರು. ಭಾರೀ ಪೊರ್ಲುದ ಪಾತೆರ ಪನ್ಪೇರು. ಅವೇ ಮಾತೆರೆಗೆಲ್ಲ ತೋಜವೆ ಮುಲ್ಪಾತೆ. ಅಂಚದು ಪಟ ಪಟ ಆಪುಂಡು. ಟೆಕ್ನಾಲಜಿ ಮಸ್ತ್ ದುಂಬು ಪೋತು. ನಮ್ಮ ಟೆಕ್ನಾಲಜಿನ ದೇವೇರ್ನ ಸೇವೆಗೆ ಯೂಸ್ ಮನ್ಪೋಡು. ಅದೇ ಈ ದುಂಬುದ ಕಾಲ ದಂಡ ಬಾರಿ ಬಂಗ. ಅಂಚತ್ತುಲೆ ಇದೇನ್ ಪುರ ನಮ್ಮ ನಿಯಂತ್ರಣ ಮನ್ಪೊಡಿಗೆ. ವಾಚೋ ವೇಗಂ ಮನಸಾ ಕ್ರೋಧ ವೇಗಂ ಜಿಹ್ವಾ ವೇಗಂ ಉದರೋಪಸ್ಥ ವೇಗಂ ಏತಾನ್ ವೇಗಾನ್ ಯೋ ವಿಷಯೇತ ಧೀರ ಸರ್ವಾಮಪಿ ಮಾಂ ಪೃಥಿವೀಂ ಸ ಶಿಷ್ಯಾತ್. ಇರು ಪಾತೆರದ ಚಾಪಲ್ಯನ್, ಚಿತ್ತ ಚಾಂಚಲ್ಯನ್, ಕೋಪದ ಕೆಲಸನು, ನಾಲೆಗೆದ ಚಪಲನು, ಬೊಕ್ಕ ಬಂಜಿದ ಇಜಿನ ಜನನಾಂಗದ ಪ್ರಚೋದನೆನು ಕಂಟ್ರೋಲ್ ಮನ್ಪೆರ, ಸಂಯಮ ಅಕ್ಲು ಪ್ರಪಂಚದಾದ್ಯಂತ ಶಿಷ್ಯರೇನು ತಯಾರು ಮನ್ಪೆರೆ ಕ್ವಾಲಿಫೈಗೆ. ಅಂಚದು ಪಂಡ ಗುರು ಆಯರೆ ಅಕಡೆ ಇಂಚಿನ ಯೋಗ್ಯತೆ ಬೋಡು. ಅದೇ ಐನ್ ಪನ್ಪೇರು. ಅಂಚದ್ ನೆಟ್ ತುಲೆ ಪ್ರಭುಪಾದ್ ನಮಕ್ ಪ್ರಸ್ತಾವನೆ ಪನ್ಪೇರು ಒಂಜಿ ಪಾತೆರು ಒಂದು ಮಸ್ತ್ ಇಂಪಾರ್ಟೆಂಟ್. ಅವೇ ಆಧ್ಯಾತ್ಮಿಕ ವಿಷಯಲೇಡು ಮಾನವನ ಸುರುತ ಕರ್ತವ್ಯ ಎಂಚಿನ ಪಂಡ ತನ್ನ ಮನಸ್ಸು ಇಂದ್ರಿಯಲೇನು ನಿಗ್ರಹ ಮನ್ಪುನ. ಮನಸ್ಸು ಇಂದ್ರಿಯನೇ ನಿಗ್ರಹಿಸ ಒಂದೇ ಮಾನವೇ ಆಧ್ಯಾತ್ಮಿಕ ಜೀವನಡು ದುಂಬು ಪೋಯರೆ ಸಾಧ್ಯ ಇಜ್ಜು. ಅವೇ ಅಧ್ಯಾತ್ಮ ಏರು ಪ್ರೋಗ್ರೆಸ್ ಆವಡುಂದುಲ್ಲೇರು, ಇಂಕ್ ಮಿತ್ತು ಬರೋಡು ಒಂದುಲ್ಲೇರು. ಅಕ್ಲ ಮನಸ್ಸನ್ನು ಇಂದ್ರಿಯಲೇನು ಕಂಟ್ರೋಲ್ ಮನ್ಪುನ ಇಂಚ ಕಲ್ಪೋಡು. ಆಪುಂಡು ಭಕ್ತಿಡ್ ಬತ್ತನೆ ಈಸಿ ಆಪುಂಡು. ಭಗವಂತ ಭಗವದ್ಗೀತೆ 2ನೇ ಅಧ್ಯಾಯಡ್ಲ ಪನ್ಪೇರು. ಭಕ್ತಿ ಸೇವೆಡ್ ತೊಡಗಂಡ ಅಕ್ಲೆ ಕಂಟ್ರೋಲ್ ಆಪುಂಡು. ಅಂಚದು ಐಕೋಸ್ಕರ ದೇವರ ಎಂಚಿನ ಪನ್ಪೇರು ಐನ್ ಮನ್ಪೋಡು. ಅದೇ ನಮ್ಮ ದೇವರನ ಬಗ್ಗೆ ಆಪಲಕ್ಕೆ ಏನೋಡು, ದೇವರನ ನಾಮಸ್ಮರಣೆ ಮನ್ಪೋಡು, ಏಕಾದಶಿ ವ್ರತ ಪತ್ತೋಡು, ಇಂಚ ಮತ ಮನ್ಪುನೇಡ್ದು ನಮ್ಮ ಮನಸ್ಸು ನಮ್ಮ ಇಂದ್ರಿಯ ನಮ್ಮ ಕಂಟ್ರೋಲ್ ಬರ್ಪುಂಡು. ಅದೇ ಪಂಡ ದೇಹ ದಂಡಾಣೆ ಆಂಡಾಣೆ ಅದೇ ಮನಸ್ಸು ಸ್ಟ್ರಾಂಗ್ ಆಪುಣೆ. ಅದೇ ಅದೇ ಉಪವಾಸ ಮತ ದಾಯ ದೇಹಕ್ಕೆ ದಾಯ ಆತ ದಂಡನೆ ಕಷ್ಟ ಕೊರೋಡು ಪನ್ಪುನೆ. ಅದೇ ದೇಹ ದಂಡನೆ ಆಂಡನೆ ಮನಸ್ಸು ಸ್ಟ್ರಾಂಗ್ ಆಪುಣೆ. ಅಂಚದ್ ಪ್ರಭುಪಾದ್ ಪನ್ಪೇರು. ಅವೇ ಅಂಚದ್ ಆಧ್ಯಾತ್ಮಿಕ ಜೀವನ ಡಿಜೆನು ದುಂಬು ಪಾರೆ ಸಾಧ್ಯ. ಐಕೋಸ್ಕರ ಈ ಹೈಕ ಜಗತ್ತ ಪ್ರತಿಯೊರೆಲ್ಲ ರಜೋಗುಣ ತಮೋಗುಣ ಮೂರ್ಕುದೇರು. ಪ್ರಭುಪಾದ್ ಪನ್ನೊಂದು ನಮಕ್ ಈ ಜಗತ್ತರ ಮಾತಿರ್ಲ ರಜೋಗುಣ ತಮೋಗುಣ ತುಲೆ ಪೂರ ಇಡೀ ಸಮಾಜನೇ ರಜೋಗುಣ ತಮೋಗುಣ ಟು. ಅಂಚದ್ ಗೋಸ್ವಾಮಿ ನಕ್ಲ ಉಪದೇಶಲೇನು ಅನುಸರಿಸದು ಮಾನವೇ ಸತ್ವಗುಣತ್ತ ನೆಲೆಕೇರೋಡು. ನಮ್ಮ ಪೂರ್ವಾಚಾರ್ಯರು ನಮಕ್ ಪಂತೇರು. ಅದೇ ನಮ್ಮ ರಜೋಗುಣ ತಮೋಗುಣ ಸತ್ವಗುಣ ಏರೋಡಿಗೆ ಅಪ್ಪಗೆ ಎಂಚ ಪ್ರಗತಿ ಸಾಧಿಸೋಡು ಪನ್ಪುನೆತ ಬಗ್ಗೆ ಪೂರಲು ಗೊತ್ತಾಪುಂಡು. ಈ ಸತ್ವಗುಣಕ್ಕೆ ಬತ್ತೇನೆ ಉಂಡತೆ ಆಗ ಕ್ಲಾರಿಟಿ ತಿಕ್ಕೊಂಡು ಭಗವಂತ 14ನೇ ಅಧ್ಯಾಯ ಭಗವದ್ಗೀತೆ ಪನ್ಪೇರು ತತ್ರ ಸತ್ವ ನಿರ್ಮಲತ್ವಂ ಪ್ರಕಾಶಕಮನಾಮಯಂ. ಸತ್ವಗುಣಟ ಕ್ಲಾರಿಟಿ ಉಪ್ಪುಂಡು. ಅದೇ ಸತ್ವಗುಣತ ಬುದ್ಧಿಲ್ನ ಭಗವಂತ ಪನ್ಪೇರು ಪ್ರವೃತ್ತಿಂಚ ನಿವೃತ್ತಿಂಚ ಕಾರ್ಯ ಅಕಾರ್ಯ ಭಯಾಭಯೇ. ಅಂದ್ರೆ ಸತ್ವಗುಣತ ಬುದ್ಧಿ ಇಂಚೊಪ್ಪುಣು 18ನೇ ಅಧ್ಯಾಯ ಭಗವದ್ಗೀತೆ ಭಗವಂತ ಪನ್ಪೇರು ಪ್ರವೃತ್ತಿಂಚ ನಿವೃತ್ತಿಂಚ. ಓವೆನ್ ಮನ್ಪೋಡು ಓವೆನ್ ಮನ್ಪೆರೆ ಬಲ್ಲಿ ಅವೇ ಆಕ್ಲೆ ಗೊತ್ತು ಪುಣ್ಯ. ಓ ಮನ್ಪೋಡು ಓ ಮನ್ಪೆರೆ ಬಲ್ಲಿ ಅಂಚದ ಓವು ನಮನ ಬಂಧನಗ ಪಾಡೋಡು ಓವು ನಮನ ಬಂಧನಡ್ದು ಬಿಡುಗಡೆ ಮನ್ಪುಣು. ಓವೇಕ್ ನಮ್ಮ ಪೋಡಿಯೋಡು ಓವೇಕ್ ಪೋಡೆರೆ ಬಲ್ಲಿ ಇಂಚ ತೆರಿಯು ನ ಬುದ್ಧಿನ ಸಾತ್ವಿಕ ಬುದ್ಧಿ ಪನ್ಪೇರು ಅಂದ್ರೆ ಕೃಷ್ಣ ಭಗವದ್ಗೀತೆ ಸುಮಾರು ಜಾಗ ಪನ್ಪೇರು ನಮಕ್ ಕೆಲವು ವಿಷಯ ಪನ್ಪೇರು. ಅಂಚ ಸತ್ವಗುಣತ ಬುದ್ಧಿ ಇಂಚ ಒಪ್ಪುಣಿಲ್ಲ. ಸತ್ವಗುಣತಕ್ಲೆಗ್ ಓವೇನ್ ಮನ್ಪೋಡು ಓವೇನ್ ಮನ್ಪೆರೆ ಬಲ್ಲಿ ಗೊತ್ತು. ಅಂಚದ್ ಎಂಚ ಪ್ರಗತಿ ಸಾಧಿಸೋಡು ಪನ್ಪುನ ಅಕ್ಲೆಗ
ಬಗೆಗೆ ಪೂರ ಲಾಕ್ಲೆ ಗೊತ್ತಾಪುಂಡು ಪನ್ಪೇರು. ಅಂಚದ್ ಪ್ರಭುಪಾದ ಬಾರಿ ಪೊರ್ಲುಡು ನಮಕ್ ಮುಲ್ಪ ಭಾವಾರ್ಥಡ್ ತೆರಿಪಾವನ್ ಪೋಪೆರು ಈ ವಿಷಯನ. ಅಂಚದ್ ಮನಸ್ಸು ಒಡೆ ಮಠನ ಮತ್ತು ನಮ್ಮ ಇಂದ್ರಿಯಗಳು ನಾನಾ ದೇವತೆ ನಕಲ್ನ ಪ್ರತಿನಿಧಿ ಆದುಂಡು ಮನಸ್ಸು ದೇವೋತ್ತಮ ಪರಮ ಪುರುಷನ ಪ್ರತಿನಿಧಿ ಆದುಂಡು. ಅದೇ ಐಕ ನಾವು ಸ್ಪಷ್ಟ ಭಗವದ್ಗೀತೆ ಇಂದ್ರಿಯಾಣಂ ಮನಶ್ಚಾಸ್ಮಿನ್ ಕೃಷ್ಣ 10ನೇ ಅಧ್ಯಾಯಡ್ ಗೀತಾಡ್ ಪನ್ಪೇರು ಯಾನಿ ಇಂದ್ರಿಯಡ್ ಮನಸ್ಸು. ಭಾಗವತಡ್ಲ ಬರ್ಪುಂಡು 11ನೇ ಸ್ಕಂದಡ್ಲ ಕೆಲವು ವಿಷಯ ಬರ್ಪುಂಡು ಇಂಥ ಬಗ್ಗೆ. ಅಂಚದು ಮನಸ್ಸರ್ದ ಚೋದಿತವಾಯಿನ ಇಂದ್ರಿಯಗಳು ದೇವತೆ ನಕಲ ಪ್ರಭಾವಗ ಅಧೀನವಾದ ವರ್ತಿಸೌಂಡು. ಮನಸ್ಸರ್ದ ಪ್ರಚೋದಿತವಾಯಿನ ಇಂದ್ರಿಯ ಉಂಡತೆ ದೇವತೆ ನಕಲ ಪ್ರಭಾವಗ ಆಧೀನವಾದ ವರ್ತಿಸೌಂಡು ಪಂಡ ಎಂದು ಪುರ ಎಡ್ಡೆ ಎಂದು ಬರ್ಪುಣು ಕೇನ ಉಪನಿಷತ್ತು ಈ ವಿಷಯ ಪನ್ಪುಣು. ಶಿವ ಕೇನುನ್ನೇ ಬ್ರಹ್ಮಾಜಿಡ್ ಅವೇ ಪ್ರಶ್ನೆ ಒಂದು ಇಂದ್ರಿಯ ಎಂಚ ಕೆಲಸ ಮನ್ಪುಂಡು ನಮ್ಮ ಪಣ್ಣೆ ಲೆಕ್ಕದಾಲ ಅವು ನಡಪುಜತೆ ಅವು ಏಡ್ದು ಪ್ರಚೋದಿತ ಆದ ಕೆಲಸ ಮನ್ಪುಣು. ಭಾರಿ ಪೊರ್ಲುಡ್ ಬ್ರಹ್ಮಾಜಿ ದೇವೆರ್ಡ ಚಿಂತನೆ ಮಂತದ ಅರೆಗೆ ಉತ್ತರ ಕೊರ್ಪೇರು ಭಾರಿ ಪೊರ್ಲುಡ್. ಅಂಚದ ಅಂತಿಮವಾದ ದೇವೋತ್ತಮ ಪರಮ ಪುರುಷನೇ ಸೇವೆದ ಗುರಿ ಆನಗ ಇಂದ್ರಿಯಗಳು ತಮ್ಮ ಸಹಜ ಸ್ಥಿತಿಡ್ ಇಪ್ಪುಂಡು ವಾಸ್ತವಿಕವಾದ ಭಗವಂತ ಸ್ವಾಮಿ ಅಂತಿಮ ಒಡೆಯ ಆಯ್ನೆಡ್ದಾವರ ಅರೆನ ಋಷಿಕೇಶ ಪಂಡದ ಲೆಪ್ಪೆರಾಪುಂಡು. ಋಷಿಕೇಶ ಋಷಿಕ ಪಂಡ ಇಂದ್ರಿಯ, ಈಶ ಪಂಡ ಕಂಟ್ರೋಲ್. ಅದೇ ಋಷಿಕೇಶ ಇಂದ್ರಿಯದ ಸ್ವಾಮಿ. ಇಂದ್ರಿಯಗಳು ಬೊಕ್ಕ ಮನಸ್ಸು ಸಹಜವಾದ ಕೆಲಸಗೋಸ್ಕರ ಪ್ರವೃತ್ತಾಪುಣು ಆಂಡ ಅವು ಹೈಕವಾದ ಕಲುಷಿತ ಆನಗ ಓವಾ ಹೈಕ ಲಾಭಗೋಸ್ಕರ ಈಜಿನ ದೇವತೆ ನಕಲ ಸೇವೆಗೋಸ್ಕರ ಕೆಲಸ ಮನ್ಪುಂಡು ಆಂಡ ವಾಸ್ತವಿಕವಾದ ದೇವೋತ್ತಮ ಪರಮಪುರುಷನ ಸೇವೆನೆ ಐತ ಉದ್ದೇಶ ಆದಿಪ್ಪುಂಡು. ನಮ್ಮ ಉದ್ದೇಶ ಎಂಜಿನ ಪಂಡ ದೇವರನ ಸೇವೆ ಮನ್ಪುಂಡು. ಅಂಚದ ಇದೇನ ವೈಟ್ ಪಂತೇರ್ ಪಂಡ ಒಂಜಿ ಶ್ಲೋಕ ಬರ್ಪುಂಡು ಬಾರಿ ಪೊರ್ಲುದ ತೂಪೆ ತಿಕ್ಕುಣ ಅಂದವೇ ಪಂಡ ನಾರದ ಪಂಚರಾತ್ರ ಪಂತೇರು. ನಾರದ ಪಂಚರಾತ್ರ ನಮಕ್ ದಾದ ಪನ್ಪುಂಡು ಈ ವಿಷಯ ಅಂತೇರಿ ಪಾವುಂಡು ಅವೇ ಟ್ರೈ ಮನ್ಪೆ ಇಟ್ ಬಾರಿ ಪೊರ್ಲುಡ್ ಪಂತೇರು ಪಂಡ ಇಂಚ ನಮ್ಮ ಸೇವೆಡ್ ತೊಡಗೋಡು ಪಂಡ ಈ ಶಬ್ದನೇ ಬರ್ಪುಣ ಇಟ್ಟು ಋಷಿಕೇಶ ಸೇವನಂ ಭಕ್ತಿರುತ್ತಮ ಅಂತ. ಋಷಿಕೇನ ಋಷಿಕೇಶ ಸೇವನಂ ಭಕ್ತಿರುತ್ತಮ. ಓಕೆ ನೆಕ್ಸ್ಟ್ ಟೈಮ್ ತೂಕವೇ ಬಾರಿ ಪೊರ್ಲುದ ಶ್ಲೋಕ ಬರ್ಪುಂಡು ನಮ್ಮ ನೆಕ್ಸ್ಟ್ ಆಪಲ್ನ ಚರ್ಚೆ ಮನ್ಪಗ ಇತ್ತೆ ನಮ್ಮ ಇನಿ ಎಲ್ಲದ ಕ್ಲಾಸ್ ಮನಿ ತೂಕವೇ. ಅಂಚದ ಇಂದ್ರಿಯಲೇನು ಋಷಿಕೇಶ ಪಂಡದ ಲೆಪ್ಪರ ಆತಂಡು ಋಷಿಕ ಇಂದ್ರಿಯಲೇನು ಅಂಚದ ದೇವೋತ್ತಮ ಪರಮ ಪುರುಷನ ಋಷಿಕೇಶ ಪಂಡದ ಲೆಪ್ಪರ ಆತನ್ ಪರ್ಯಾಯವಾದ ಪುರಾ ಇಂದ್ರಿಯಲು ಸಹಜವಾದ ಸರ್ವೋತ್ತಮನಾಯನ ಭಗವಂತನ ಸೇವೆಗೋಸ್ಕರ ಪ್ರವೃತ್ತಿಸೋಣ ಐನೇ ಭಕ್ತಿಯಿಂದ ಪನ್ಪೇರು ಪ್ರಭುಪಾದ. ನೆಕ್ಸ್ಟ್ ಪನ್ಪೇರು ಮೂಜಿನ ಪ್ಯಾರಾಗ್ರಾಫ್ಡು ಹೈಕ ಲಾಭದ ಬಯಕೆ ಇಜ್ಜಿಂದ ಬಾಕಿದ ಸ್ವಾರ್ಥ ಪ್ರಚೋದನೆ ಇಜ್ಜಂದೆ ಇಂದ್ರಿಯಳು ದೇವೋತ್ತಮ ಪರಮಪುರುಷನ ಸೇವೆಡು ನಿರತ ಆನಗ ಆಯ್ ಭಕ್ತಿ ಸೇವೆಡು ನೆಲೆ ಅಪ್ಪೆಗೆ ಪಂಡದ ಕಪಿಲ ಮುನಿ ಪನೊಂದುಲ್ಲೇರು ಅದೇ ತುಳು. ಹೈಕ ಲಾಭದ ಬಯಕೆ ಇಜ್ಜಿಂದ ಬಾಕಿದ ಸ್ವಾರ್ಥದ ಪ್ರಚೋದನೆ ಇಜ್ಜಂದೆ ಇಂದ್ರಿಯಳು ದೇವೋತ್ತಮ ಪರಮ ಪುರುಷನ ಸೇವೆಡ್ ನಿರತನಾನಗ ಆಯ ಭಕ್ತಿ ಸೇವೆಡ್ ನೆಲೆ ಅಪ್ಪೆ ಪಣದ ಕಪಿಲ ಮುನಿ ನಮಕ್ ಪನ್ನೊಂದುಲ್ಲೇರು ಆ ಸೇವಾ ಮನೋಭಾವ ಸಿದ್ಧಿ ಪಂಡ ಮೋಕ್ಷರ್ದಲ ಏತೋ ಪಾಲಮಿತ್ತು ಅಂತ ಪಂಪೇರು. ಅಂಚದ ದೇವೋತ್ತಮ ಪರಮ ಪುರುಷನ ಸೇವಾ ಪ್ರವೃತ್ತಿಯಾನ ಭಕ್ತಿ ಅಲೌಕಿಕ ಸ್ಥಿತಿ ಡಿಪ್ಪುನಾಗ ಮುಕ್ತಿರ್ದಲ ಏತೋ ಪಾಲಮಿತ್ತು ಇಂಚ ಭಕ್ತಿ ಮುಕ್ತಿದ ದುಂಬುದ ಹಂತವೇ. ಅಂಚದ ಭಕ್ತಿದ ನೆಕ್ಸ್ಟ್ ಭಕ್ತಿ ಮುಕ್ತಿದ ದುಂಬುದ ಹಂತ ಪನರಾತಂಡ ಅಂಚದ ಮುಕ್ತ ಆಪುನ ವಿನವ ಏರ್ಲ ಭಗವಂತನ ಸೇವೆಡು ಇಂದ್ರಿಯಲೇನು ತೊಡಗಿಸವಯರು. ಅದೇ ಮುಕ್ತ ಅವಂದೆ ಏರ್ಲ ಪಣ ಇಂದ್ರಿಯಲೇನು ದೇವರನ ಸೇವೆಡು ತೊಡಗವಯರಿಗೆ
ಇಂದ್ರಿಯೋಳು ಇಂದ್ರಿಯ ತುಷ್ಟಿದ ಹೈಕ ಕಾರ್ಯಲೋಡ ಇಜಿಂಡ ವೈದಿಕ ವಿದಿತ್ತ ಕರ್ಮಡೋ ನಿರತನಾನಗ ಉವ ಉದ್ದೇಶ ಇತ್ತದೇ ಇಪ್ಪುಂಡು ಆನಂದುವೆ ಇಂದ್ರಿಯ ಉದ್ದೇಶರಹಿತ ಭಗವಂತನ ಸೇವೆಡ ನಿರತಾನಗೈನ ಅನಿಮಿತ್ತ ಪಂಡದು ಲೆಪ್ಪರ ಅದೇ ಅನಿಮಿತ್ತ ಭಗವತಿ ಭಕ್ತಿರ್ ಸಿದ್ಧೇ ಗರೀಯಸಿ ಲಾಸ್ಟ್ ಅವೇನೇ ಪಂಡ್ಯ ಅನಿಮಿತ್ತ ಭಗವತಿ ಭಕ್ತಿರ್ ಸಿದ್ಧೇ ಗರೀಯಸಿ ಅದೇ ಐನು ಮುಲ್ಪ ಲಾಸ್ಟ್ ಡೈನೇ ಪ್ರಭುಪಾದ ನಮಕ್ ವಿವರಿಸ ಒಂದು ಅವೇ ಮನಸ್ಸು ಸಹಜ ಪ್ರವೃತ್ತಿ ಆದುಂಡು ಒಟ್ಟು ಅಭಿಪ್ರಾಯ ಇತ್ತು ವೈದಿಕ ವಿಧಿರ್ದ ಇಜಿನ ಹೈಕ ಕ್ರಿಯೆಲೆಡ್ದು ಅಡ್ಡಪಾಡ್ದು ಪತ್ತಂದೆ ಪಂಡ ಅಡ್ಡ ಸಾದಿ ಪತ್ತಂದೆ ಮನಸ್ಸು ಕೃಷ್ಣ ಪ್ರಜ್ಞೆಡ್ ಪಂಡ ದೇವೋತ್ತಮ ಪರಮಪುರುಷನ ಭಕ್ತಿ ಸೇವೆಡ್ ಪೂರ್ಣವಾದ ನಿರತಾನಗ ಅವು ಹೈಕ ಜಂಜಾಟದ ಮುಕ್ತಿ ಪಡೆಯುವ ತೀವ್ರ ಹಂಬಲರ್ದಲ ಎತೋ ಪಾಲು ಉತ್ತಮ ಆದುಂಡು ಅಬೇ ಎತೋ ಪಾಲು ಉತ್ತಮ ಆದುಂಡು ಏನ್ ಬಾರಿ ಪೊರ್ಲೋಡ್ ನೆಕ್ಸ್ಟ್ ಇಲ್ಲ ವರ್ಣನೆ ಮನ್ಪೇರು ಆ ವಿಚಾರನ